ಕೂಡ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಅವರನ್ನು ನಮ್ಮ ಸಮಿತಿಯ ಪದಾಧಿಕಾರಿಗಳು ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕು ಅಂತ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಮುಖ್ಯ ಅತಿಥಿಗಳಾಗಿರುವಂತಹ ಸನ್ಮಾನ್ಯ ಚಂದ್ರನ ಶೆಟ್ಟಿ ಅಂತ ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಕಷ್ಟಗಳನ್ನು ಬಗೆಹರಿಸಿ ಮನ ಇಷ್ಟ ಕೊಡುವ ಕಲಿಯುಗ ವರದನ ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಬೇಡಿದ ವರಗಳ ನೀಡುತ್ತ ಪೊರೆಯುವ ಷಣ್ಮುಖ ಸೋದರನೇ, ಬೇಡಿದ ವರಗಳ ನೀಡುತ್ತ ಪೊರೆಯುವ ಷಣ್ಮುಖ ಸೋದರನೇ, ದಿವ್ಯ ಮೂರುತಿ ರೂಪದಿ ಬಂದು ನಮ್ಮನು ಸಲಹು, ನಿನ್ನ ಸೇವೆಯ ಗೈಯುವ ಭಾಗ್ಯವ ನಮಗೆ ಅನುಗ್ರಹಿಸು, ನಿಮ್ಮ ಸೇವೆಯ ಮಾಡುವ ಭಾಗ್ಯವ ನಮಗೆ ಅನುಗ್ರಹಿಸು, ಜೀವನದಿ ಸುಖ ಶಾಂತಿಯ ನೀಡಿ ಅನುದಿನವೂ ಹರಸು. ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ನಂಬಿ ಭಕುತರಿಗಿಂಬು ನೀಡುವ ದೇವನೇ ಶರಣು, ನಂಬಿ ಭಕುತರಿಗಿಂಬು ನೀಡುವ ದೇವನೇ ಶರಣು, ಆಪದ್ಬಾಂಧವ ಅನಾಥ ರಕ್ಷಕ ಕಾಯೋ ಅನವರತ, ಭಕುತಿಗೆ ಬೇಗನೆ ಒಲಿಯುವ ಸ್ವಾಮಿಯೇ ಶಬರಿಗಿರಿವಾಸ, ಭಕುತಿಗೆ ಬೇಗನೆ ಒಲಿಯುವ ಸ್ವಾಮಿಯೇ ಶಬರಿಗಿರಿವಾಸ, ಮಕರ ಜ್ಯೋತಿಯ ದರುಶನ ನಮ್ಮ ಬಾಳಿಗೆ ಬೆಳಕು, ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಕಷ್ಟಗಳನ್ನು ಪರಿಹರಿಸಿ ಮನ ಇಷ್ಟ ಕೊಡುವ ಕಲಿಯುಗ ವರದನ ಆಸೈಗೋಳಿಯಲಿ ನೆಲೆ ನಿಂತ ಅಯ್ಯಪ್ಪ ಸ್ವಾಮಿಯ ನೋಡಿದಿರಾ? ಬ್ರಹ್ಮಕಲಶೋತ್ಸವ ಉತ್ಸವ ಸಮಿತಿಯ ಉತ್ಸವದ ಸಮಾರೋಪ ಸಮಾರಂಭದಲ್ಲಿ ನಾವು ಇವಾಗ ಭಾಗವಹಿಸಿದ್ದೇವೆ. ಇವತ್ತು ಈ ಸಮಾರೋಪ ಸಮಾರಂಭಕ್ಕೆ ನಮ್ಮೆಲ್ಲರನ್ನು ಹರಸಿ ಆಶೀರ್ವಾದ ಕೊಡಲಿಕ್ಕೆ
ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ, ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡಿಯೂರವರು ಸಮಯಕ್ಕೆ ಸರಿಯಾಗಿ ಈ ಕ್ಷೇತ್ರಕ್ಕೆ ಆಗಮಿಸಿದ್ದಾರೆ. ನಮ್ಮ ಎಲ್ಲ ಜೀರ್ಣೋದ್ಧಾರ ಸಮಿತಿ, ಬ್ರಹ್ಮಕಲಶೋತ್ಸವ ಸಮಿತಿ ಹಾಗೂ ನೆರೆದಿರತಕ್ಕಂಥ ನಮ್ಮೆಲ್ಲ ಭಕ್ತರ ಪರವಾಗಿ ಅವರಿಗೆ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಪರಮ ಪೂಜ್ಯ ಸ್ವಾಮೀಜಿಯವರಿಗೆ, ನಮ್ಮ ಮಂದಿರದ ಗುರುಸ್ವಾಮಿಗಳು ಹಾಗೆ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಸಂಚಾಲಕರು ಜಂಟಿಯಾಗಿ ಜೊತೆಯಾಗಿ ಪೂಜ್ಯ ಸ್ವಾಮೀಜಿಯವರಿಗೆ ತುಳಸಿ ಮಾಲೆ ಹಾಕಿ ಗೌರವಪೂರ್ವಕ ಆದರಪೂರ್ವ ಪ್ರಣಾಮಗಳನ್ನು ಸಲ್ಲಿಸುವುದರ ಮುಖಾಂತರ ಸ್ವಾಗತಿಸಬೇಕು ಅಂತ ವಿನಂತಿಯನ್ನು ಮಾಡ್ತೇವೆ. ಬಹುಶಃ ನಿನ್ನೆವರೆಗೆ ಪೂಜ್ಯ ಸ್ವಾಮೀಜಿಗಳು ಉತ್ತರ ಭಾರತದ ತೀರ್ಥಕ್ಷೇತ್ರಗಳ ಪ್ರವಾಸವನ್ನು ಮಾಡಿ ಬಹಳ ದಣಿದಿದ್ದರೂ ಕೂಡ ನಮ್ಮ ಮೇಲೆ ಪ್ರೀತಿ ಇಟ್ಟದ್ದು ಬಂದಿದ್ದಾರೆ. ನಿನ್ನೆ ಮೊನ್ನೆ ಎಲ್ಲ ಗುಜರಾತ್, ಉತ್ತರ ಭಾರತದ ಪ್ರವಾಸವನ್ನು ಮುಗಿಸಿಕೊಂಡು ಇವತ್ತು ಪೂಜ್ಯ ಸ್ವಾಮೀಜಿಯವರು ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ. ಇವತ್ತಿನ ಸಮಾರಂಭದಲ್ಲಿ ದೀಪವನ್ನು ಸಂಘ ಸಂಸ್ಥೆ ಪಂಡ ಮಾತಿರಲ್ಲ ಒಟ್ಟಿಗೆ ಕೊನುವುದು ಅಕ್ಕನೊಟ್ಟಿಗೆ ಒಂಜಾದ ಬೆಲೆ ಮಂತ್ರ ಮಾತ್ರೆ ಆ ಸಂಸ್ಥೆ ಬೆಲಗುಂಡು ಐಟ್ ಒರಿ ಹಿಡಿದು ದಾಲ ಆಯ್ರ ಖಂಡಿತ ಏತ್ ಮಲ್ಲ ಬಿರ್ಸಾಡ್ದಲ್ಲ ಸಾಧ್ಯಜ್ಜಿ ಯಾನ್ ಪಂಡ ಅವು ಭಾರಿ ಕಷ್ಟ ಸಾಧ್ಯ ಹಿಡಿದು ಖಂಡಿತ ಸಾಧ್ಯಜ್ಜಿ ಮಾತೇ ಇರಲ್ಲ ನಮ್ಮ ಒಟ್ಟಿಗೆ ಎತ್ತದ ಮಂತಂಡ ಹೂವೇ ಒಂಜಿ ಕೆಲಸ ಭಾರಿ ಪೊರ್ಲುಡು ಆಪುಂಡು ಬಹುಶಃ 30-35 ವರ್ಷದಿಂಚಿ ಈ ಕ್ಷೇತ್ರಡು ಭಜನೆ ಅನ್ನದಾನ ಮಸ್ತ್ ಜನ ಶಬರಿಮಲದ ಋತಾಧಾರಿ ಅದು ಶರಣಘೋಷವಂತದ್ದು ಪಿದಡ್ನ ಕ್ಷೇತ್ರ ಆ ಒಂಜಿ ಸಾನ್ನಿಧ್ಯ ಐಕಿ ಹೆಚ್ಚಿಗೆ ಆಯ್ನ ಹಿಡ್ದಾತ್ರ ಇನಿ ಅವು ಒಂಜಿ ಅಯ್ಯಪ್ಪ ಮಂದಿರಡು ಪಂಚಲೋಹದ ಮೂರ್ತಿ ಅಯ್ಯಪ್ಪೆ ಇನಿ 7 ಗಂಟೆ 10 ನಿಮಿಷಗೆ ಬ್ರಹ್ಮಕಲಶ ಆದ ಅಲ್ಪ ನೆಲೆ ಪಂಡ ಇಂದು ನಮ್ಮ ಊರ್ದಕ್ಲಿಗೆ ಭಾರಿ ಒಂಜಿ ಸಂತಸದ ವಿಷಯ ಸಾನ್ನಿಧ್ಯದ ಒಂಜಿ ಆ ಶಕ್ತಿ ಜಾಸ್ತಿ ಆತನ ಪಂಡದು ಬಹುಶಃ 30-35 ವರ್ಷದಿಂದ ಈ ಕ್ಷೇತ್ರಕ್ಕೂ ಎಂಕಲು ದಿನಾಲ ಬತ್ತದು ಕೆಲಸ ಮಂತ ನೈಟ್ ಒರಿಯಾದು ಪನ್ಪುನಿ ಪಂಡ ಈ ಕ್ಷೇತ್ರ ಖಂಡಿತ ನನ್ನ ಬೆಳಗುಂಡು ಪನ್ಪುನ ಆ ಸೂಚನೆ ಎಂಕ್ಲೇ ತೆಗೆದು ಕರಿ 4 ವರ್ಷ ದುಂಬು ಒಡಿಯೂರು ಸ್ವಾಮಿಡ ಎಂಕ್ಲು ಕೇಳ ಇರ್ಬತ್ತದು ಒಂಜಿ ಭೂಮಿ ಪೂಜೆ ಪನ್ಪಡ್ದು ಆ ಸಮಯದವರೆಗೆ ಬರಿಯಾರೆ ಅಸಾಧ್ಯಕ್ಕೆ ಮಾತಾನಂದ ಇನ್ನು ಕಡಪುರದು ಆರ್ನ ಮುಖಾಂತರ ಈ ಒಂಜಿ ಭೂಮಿ ಪೂಜೆ ಭಾರಿ ಪೊರ್ಲುಡು ನೆರವೇರಿದು 4 ವರ್ಷದ ಸಮಯ ದಿತ್ತೊಂಡಲ್ಲ ಇನಿ ಒಂಜಿ ಭಾರಿ ಪೊರ್ಲುಡು ಅವು ಮೂಡುದು ಬರ್ಪುಂಡ ಕಾರಣ ಮಾತಾ ಭಗವದ್ಭಕ್ತಿರ್ಲ ಊರ್ದಕ್ಕಿಲ್ಲ ಪರ ಊರ್ದಕ್ಕಿಲ್ಲ ಭಾರಿ ಮಲ್ಲ ಮಟ್ಟದ ಒಂಜಿ ಆರ್ಥಿಕ ಸಹಾಯಕರು ನೀಡಿದಾದರೆ ಈ 1 ಕೋಟಿದ ಒಂಜಿ ಮಂದಿರ ನಿರ್ಮಾಣ ಆತನು ನೇಟ್ರಿ 4 ವರ್ಷಡು ಎಂಕಲು ನೇಕು ನಡತೊಂದು ಬೈದಿನ ಸಾದಿ ಕಲ್ಲು ಮುಳ್ಳು ತಿಂದು ಶಬರಿಮಲೆಗೆ ಎಂಚ ಪೋನಾಗ ಕಲ್ಲು ಮುಳ್ಳು ನಡಪೋನ
ನಡತದು ಪದ್ನೆನಮ ಮುಟ್ಟು ಮಿತಾರ್ದು ಐತ ಮಿತ್ತು ಅಯ್ಯಪ್ಪನ ಒಂಜಿ ಮೂರ್ತಿನ ತೂನಾಗ ನಂಗೆ ಆಪುನ ಖುಷಿ ಇನಿ ನಂಗೆ ಆ 4 ವರ್ಷದ ಬಂಗ ಬಾತದು ಅಯ್ಯಪ್ಪೆ ಅಲ್ಪ ಸ್ಥಿರಾನಾಗ ದಾದನ ಪಾರಿ ಮಲ್ಲ ಒಂಜಿ ಮಲ್ಲ ಒಂಜಿ ನಮ್ಮ ಜೀವಮಾನದ ಎನ್ನ ಏನ್ ಈ ಸಂತಸ ನಮ್ಮ ಜೀವಮಾನಡು ಒಂಜಿ ಪಾರಿ ಕಮ್ಮಿ ತಿಕ್ಕುನಿ ಅಂಚಿನ ಒಂಜಿ ಆನಂದ ಸ್ಪರ್ಶ ಆತನ ಪನ್ಪುನ ನಿಖಿಲ್ನ ಎದುರುಡು ಯಾನು ಪನಿಯರು ತಯಾರುಲ್ಲೆ ಬಹುಶಃ ಈ ನೇತ ಕೆಲಸಕ್ಕೂ ಮಸ್ತ್ ಜನ ಸಹಾಯ ಆತೀರಿ ಯಾನ ಇನ್ನು ಪಂಡ 1 ಗಂಟೆ 2 ಗಂಟೆ ಆವು ಐನು ಪನಿಯರು ಇನ್ನು ಪೋಪುಜಿ ಆಂಡೈತ ಮಾಸ್ಟರ್ ಆನಂದ ಮಾಸ್ಟರ್ ಪನ್ಲಕನೆ ಈ ಒಂಜಿ ಕ್ಷೇತ್ರಕ್ಕೂ ನಮ್ಮ ಜಾತಿ ಮತ ಭೇದ ಜನ ಮಾತೆಲ್ಲ ಸಹಾಯ ಮಂತೀರಿ ಆಯಮ್ಮಿಂದತ್ತು ಏತ್ ಆರ್ಥಿಕವಾದ ಪಿರೈತನಕಲ್ಲ ಅಂಚನೆ ಮಲ್ಲ ಆರ್ಥಿಕ ಸಾಹಿತ್ಯನಕಲ್ಲ ಮಂದಿರಿ ಅನ್ನಲಾತ್ ಮಸ್ತ್ ಬೇಲೆ ಉಂಡು ಇನಿ ಎಂಕಲು ಬ್ರಹ್ಮಕಲಶೋತ್ಸವ ಮನ್ಪುನಾಗ ಎಂಕಲಡ ₹1 ದುಡ್ಡು ಕೈಟಿ ಬಂಡವಾಳ ಇಜ್ಜಿ ಆಂಡ ಎಂಕ್ಲೆಗಾಣ ಈ 4 ವರ್ಷ ನನನೇನು ದೀದುಕೊಳ್ಳುದು ದುಡ್ಡಿಜ್ಜಿ ಬಂಡದು ಆರ್ಥಿಕ ನಮ್ಮ ಶಕ್ತಿ ಇಜ್ಜಿ ಬಂಡದು ಕುಲ್ಲ ನಮ್ಮ ಎಂಚಾಲ ನೇನು ಮುಗಿತದು ಈ ಕೆಲಸನ ಪೂರ್ಣ ಮನ್ಪುಡು ಬಂಡದು ಜತ್ತನಾಗ ಬೇತೆ ಬೇತೆ ಮೂಲೊಡ್ದು ಎಂಕಲ್ನ ಬ್ರಹ್ಮಕಲಶೋತ್ಸವ ಸಮಿತಿದಾಕಲ್ಲ ಜೀರ್ಣೋದ್ಧಾರ ಸಮಿತಿದಾಕಲ್ಲ ಒಂದು 5 ಲಕ್ಷ ಕೈಟ್ ಪಾಡ್ದು ನೇನು ದುಮ್ಮುಕೊನತ್ತು ಇನಿ ಈ ಬ್ರಹ್ಮಕಲಶೋತ್ಸವದ ಅಯ್ಯಪ್ಪೆ ನೆಲಾತಿ ಈ ಒಂಜಿ ಮರಕೊಂದನ್ನಾಗ ಎಂಕಲ್ನ ಆರು ಜಾತಿರ್ ಕ್ರಿಶ್ಚನಲ್ಲ ಆರ್ಲ ಮಂಗಳವಾರ ಪೂರ್ಣ ಉಪವಾಸ ಆರ್ನ ಕಾರ್ಡಿ ನಾನು ಸುಳ್ಯಕ್ಕೆ ಸಾಧಾರಣ ಒಂಜಿ ಎಲೆನ್ಮ 10 ಸರ್ತಿ ಕೊಡುತ್ತೀರಿ ಕಾಂಡೆ 6 ಗಂಟೆಗೆ ಉಪವಾಸ ಒಂದು ಬುಡ್ಪುನಿಮ 5 ಗಂಟೆಗೆ ಬಹುಶಃ ಇಂಕ್ ಬಾರಿ ಮಲ್ಲ ಒಂಜಿ ವೇದನೆ ಅಂಡಿ ಆರ್ನೊಟ್ಟಿಗೆ ಉಪವಾಸ ದಿತ್ತದು ಆರ್ನ ಸ್ವಂತ ಕಾರ್ದೆ ತಂದು ಹೂವೇ ಫಲಾಪಕ್ಷ ಜಂದೆ ಒಂದು ಎಲೆನ್ಮ ಸರ್ತಿ ಸುಳ್ಯಕ್ಕೆ ಬೈತೀರಿ ಬಹುಶಃ ಆರು ಕ್ರಿಶ್ಚಿಯನ್ ಅಲ್ಲ ಅವರಿಗೆ ಅಯ್ಯಪ್ಪನ ಪೂರ್ಣ ಅನುಗ್ರಹ ದಿಕ್ಕಡಿಂದ ನಿಖಿಲ ಪರವಾದಿ ಅನ್ಕೇನು ಶ್ರೀಯುತ ಶ್ರೀನಿವಾಸ್ ಶೆಟ್ಟಿಪುಲ್ ಅವರಿಗೆ ವಂದನೆಗಳು. ಈಗಾಗಲೇ ನಮ್ಮೊಂದಿಗೆ ಇವತ್ತಿನ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯ್ಯ ನಿನಾಡವರ ಸಂಘ ಸೇರಿಕೊಂಡಿದ್ದಾರೆ. ಇವರಿಗೆ ಹೃದಯಸ್ಪರ್ಶಿ ಸ್ವಾಗತವನ್ನು ನೀಡ್ತಾ ಇದ್ದೇವೆ. ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ. ಹಾಗೆ ನಮ್ಮೊಂದಿಗೆ ಶಶಿ ಪಂಡಿತ್ ಅವರು ಕೂಡ ಸೇರಿಕೊಂಡಿದ್ದಾರೆ. ಅವರಿಗೆ ಮತ್ತೆ ಗೌರವ ಪ್ರತ್ಯೇಕವಾಗಿ ನಾವು ಮಾಡಲಿಕ್ಕಿದ್ದೇವೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ನಿಮ್ಮೆಲ್ಲರ ಪರವಾಗಿ ಸ್ವಾಗತಿಸ್ತಾ ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋ ಮಾ ಅಮೃತಂ ಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಭೂತನಾಥ ಸದಾನಂದ ಸರ್ವಭೂತದಯಾಪರಃ ರಕ್ಷ ರಕ್ಷ ಮಹಾಬಾಹೋ ಶಾಸ್ತ್ರೈಸ್ತುಭ್ಯಂ ನಮೋ ನಮಃ. ಸ್ವಾಮಿ ಶರಣಮಯ್ಯಪ್ಪ. ಉಪನಿಷತ್ತು ನೆತ್ತ ಬಗೆಟ್ ದಾನೆ ಮನ್ಪುಣೊಂದಿಕೆಂಡ ನಮ್ಮ ಸನಾತನ ಧರ್ಮನು ಊರ್ಧ್ವಮೂಲ ಸಂಸ್ಕೃತಿ ಎಂದು ಪಂಡೆ. ಊರ್ಧ್ವಮೂಲ ಸಂಸ್ಕೃತಿ ಎಂದು ಊರ್ಧ್ವಮೂಲ ಪಂಡ ದಾದಾನ ನಮ್ಮಂತೆ ತರಕಿ ನಿಮ್ಮನ ಅಗತ್ಯತೆ ದಾಲಜ್ಜಿ ದಾಯನ್ಕಿನ ಮಿತ್ತಿಡ್ದು ಬೇರುತ್ತನ ಅಂದು ಲೆಕ್ಕವು ವಾ ಮರಕ್ಕೂ ಮಿತ್ತಿಡ್ದು ಬೇರುಂಡ ಆ ಮರ ಪಕ್ಕ ಮಿನಿದ ಅಲಸೈಪುಜಿ ಎಂದು ನಿಘಂಟದ ಪಾತೆರ ಅನುಭವದ ಪಾತೆರ ದೈನ್ಕೆಂಡ ಈ ಅಶ್ವತ್ಥ ಗೋಳಿ ಈಜಿನಂಡ ಬೇತೆ ಬೇತೆ ನಮ್ಮ ಕೈಟ್ ಅತ್ತಿ ಇತ್ತಿ ಆಳಿ ಅರಳಿ ನಿಂಚ ಬೇತೆ ಬೇತೆ ಜಾತಿಗಳುಲ್ಲ ಅವು ಒವ್ವೇ ಪಡು ಕಿನ್ನಿ ಗೋಳಿಲುಂಡು ತೂದು ಪರ್ನಿಕ್ಕಲು ಗೋಳಿಡಿ ಕಿನ್ನಿ ಗೋಳಿಯಿಂದಲೂ ಉಂಟು ಅವಳ ಮಿತ್ತಿಡ್ದು ಬೇರು. ಈ ಮಿತ್ತಿಡ್ದು ಬೇರಿತ್ತಿನ ಮರಕ್ಳಿಗೆ ಅವು ಅವಿನಾಶಿ ಎಂದು ಪಂಡೇರು ನಾಶದಾಂತಿನ ಅಂದು ಪಂಡೇರು. ನಮ್ಮ ಧರ್ಮದ ಪೊರ್ಲು ತಿರ್ಲನ್ನು ತೆರಿಪಾವುಡು ಅಂದಾಂಡ ಉಪನಿಷತ್ತು ಪನ್ಪುಂಡು ಮಿತ್ತದ ಬೇರು ಬರ್ಪಣ ಶಾಖೆಗಳು ದುಂಜೆತ್ತಿನಂಚಿನ ಮರ ಅಂತ ಪಂಡೇರು. ಅವು ಎಂಚಾಂದ್ಕೇಂಡ ಅವು ಊರ್ಧ್ವಮೂಲಾದ ಎತ್ತನಿಡ್ದವರ ಒರಿಪುಂಡೈಕ್ ಅಂದರ್ಥ. ನಮ್ಮ ಧರ್ಮಲಂಚನೆ ಎಂಚಿನ ವಾ ಗಾಳಿ ಬೀಜಡು ಎಂಚಿನೇ ಅವಡು ಕುಡಮೆಲ್ಲ ಚೆಗರ್ದು ಯಾನುಳ್ಳೆ ಎಂದು ಲಕ್ಕುಂತು ನಂಚಿನ ಕೀರ್ತಿ ನಮ್ಮ ಸನಾತನ ಧರ್ಮಗುಂಡು ಒಂದು ಪಂಡ ತಪ್ಪಾವ ಪಡ್ಡೇದ ಗಾಳಿ ಬೀಜಡು ದಾಲಾಪಜಿ ತೆಕ್ಕುಜವು ದಯನ್ಕೆ ನಾವು ಶಾಶ್ವತವಾಯಿನ ನಂದಾದೀಪದ ಲೆಕ್ಕ ಅವು ತುಡರಿತ್ತು ಲೆಕ್ಕ ನಿರಂತರ ಪೊತ್ತುನ ನಂದಾದೀಪದ ಲೆಕ್ಕ. ಈ ಪ್ರದೇಶಕ್ಕೂ ಬಣ್ಣಗ ಯಾನ್ ದಾಯೇನೇನು ಪಂಡೇಂದಿಕೆಂಡ
ಅಖಿಲ ಭುವನ ದೀಪಂ ಭಕ್ತ ಚಿತ್ತಾಬ್ದ ಸೂರಂ ಸುರಗಣ ಪರಿಸೇವ್ಯಂ ಶಾಸ್ತಾರಂ ಪ್ರಣಮಾಮ್ಯಹಂ. ಧರ್ಮಗೊಂಜಿ ಶಾಸ್ತಿ ಮಲ್ತನಂಚಿನ ಒಂಜಿ ವಿಚಾರ ತೋಡುಂದಾಂಡ ಅಯ್ಯಪ್ಪನ ಚರಿತ್ರೆಯನ್ನು ತೋಡ ಯಾರು ಐಕ್ ಪಣ್ಪೇರು ಅಯ್ಯಪ್ಪನ ಅವತಾರದ ದುಂಬುದ ಸ್ವರೂಪ ಹೊಂದಿಕೆಂಡ ಧರ್ಮಶಾಸ್ತಾರ ಅಂತ ಪುದರುಂಡು. ಧರ್ಮಶಾಸ್ತಾರಡ ರಡ್ ರೀತಿದ ನಿರ್ಣಯಗಳುಲ್ಲ. ಜ್ಯೋತಿಷ್ಯರುಳ್ಳೆ ರೈತ ಬಗೆಟ್ಟು ಪಣ್ವೇರು ಒಂಜಾತು ಪಂಡಿತರಿಗೆ ಐತ ಬಗೆಟ್ಟು ಎಡ್ಡೆ ಅನುಭವ ಉಂಡು. ಪಂದಳ ರಾಜಕುಮಾರ ಅಂತ ಅವು ಏತನೇ ವರ್ಷದ ದುಂಬುದ ಅಂದ್ರೆ ನಂಗೆ ಗೊತ್ತು. ಪೈಕ್ ಪಣ್ಪೇರು ಅಯ್ಯಪ್ಪನ ಬಗೆಡ್ದಿಲ್ಲ ಪೂರ್ವದ ಅವತಾರ ಇಂಚ ಅಂದ್ಕೊಂಡು ಧರ್ಮಶಾಸ್ತಾರ ಅಂತ ಅವು ಆ ರೀತಿ ಇತ್ತು. ಅವು ಶಿವನ ತತ್ವನ ಐತ ಬಗ್ಗೆ ಇಟ್ಟು ಮಾಡ್ಪೇರಿ. ವನಶಾಸ್ತಾರ ಅಂದು ಒಂಜಿ ಭಾಗ, ಮನೆ ಶಾಸ್ತಾರ ಅಂದು ನೇನೊಂಜಿ ಭಾಗ. ವನಶಾಸ್ತಾರ ಅಂದು ಓಳು ಸ್ಥಾಪನೆ ಮಾಡ್ತಿದ್ದಾರ ಐಕ್ ಮಾಡು ಇಜ್ಜಿ ದೇವಸ್ಥಾನದ ಮಿತ್ತಡು ಮಾಡು ಇಜ್ಜಿ ಮಾಡು ಉಂಡು ಅಂದಾಂಡ ಐಕ್ ಮನೆ ಶಾಸ್ತಾರ ಅಂತ ಪಂಡು ಗುಡಿ ಗೋಪುರ ಕಟ್ಟುವೇರ ಐಕ್ ಐಟ್ ದೇವರೇನು ಪ್ರತಿಷ್ಠಾಪನೆ ಮಾಡ್ತಾರೆ. ಲಿಂಗ ರೂಪಡು ಮಾತು ಆರಾಧನೆ ಮಲ್ಪನ ಪದ್ಧತಿಗಳುಲ್ಲ. ಇನ್ನು ಅಯ್ಯಪ್ಪನ ಬಗ್ಗೆ ಇಟ್ಟು ಪನ್ನುಡು ಅಂದಾಂಡ ಚಿನ್ನು ಮುದ್ರಿಡಿತ್ತು ನಂಚಿನ ದೇವೇರು ಕೊಕ್ಕರ ಕುಳ್ಳುದೇರಿ ಕುಳ್ಳುದು ನಮ್ಮನೆ ತುಲ ಎಂಚುಂಡು ಅಂತ ನೀನು ಮಾತವರು ನಮ್ಮ ತೂನಗ ಒಂಜಿ ವೈರಾಗ್ಯದ ಮೂರ್ತಿ ಎದುರು ಬತ್ತು ಕುಳ್ಳುಂಡಂಗೆ ಸ್ವಾಮಿಯೇ ಶರಣಂ ಅಯ್ಯಪ್ಪ ವೈರಾಗ್ಯದ ಮೂರ್ತಿ ತೋಜುಂಡು. ಎಗಡೆ ಪಾತೆರ್ನಾಗ ಹಿಂಗ ತುಳುಟು ಪಾತೆರ್ನ ಬಾರಿ ಖುಷಿ ಅಂಡಿ ಈ ವಿಷಯನು ಒಂದೇ ದೇರ್ತ ಪಂಡಿರು ಇಂದತ್ತ ಪ್ರಾಸ್ತಾವಿಕವಾದ ಪಣ್ಣಗ ತುಳು ಭಾಷೆ ಏನಿರಿಗೆ ಎಡ್ಡೆಪ್ಪು ಬೈಕೊಂದಿಲ್ಲ ತುಳುತ ಒರಿಪೋಡು ನಮ್ಮಡ ತುಳು ಭಾಷೆ ಒಂಜೊಂಜಿ ನಮ್ಮ ಕಾರ್ಯಕ್ರಮವನ್ನು ಖಂಡಿತ ಬದಲ ಕೊನೋಡು ಕೊಣತ್ತನಡ ಭಾಷೆ ಒರಿಪುಣು ಒಂದರ್ಥ. ಇನ್ನು ಅಪ್ಪೆ ಭಾಷೆ ನಮ್ಮ ಮರಪೆರಿಗೆ ಬಲ್ಲಿ ನಿಜವಾದಲ್ಲ ಒರಿಪುಣ ಒಂಜಿ ಬೇಲೆ ಎಲ್ಲ ಆವಡು ಅತಿ ಕನ್ನಡ ಪಂಡಕ್ಕಿದಲ್ಲ ವಿರೋಧ ತಣ್ಣ ಬೋಡು ಕನ್ನಡನ ಬುಡ್ದಿಜ್ಜವ ಅಪ್ಪೆ ರಡ್ಡಪ್ಪೆ ನಂಗೆ ಕೊಂಚ ಕನ್ನಡದಪ್ಪೆಲ್ಲ ಉಳ್ಳಲ್ಲ ತುಳು ತಪ್ಪೆಲ್ಲ ಉಳ್ಳಲ್ಲ ಅಂಚತ್ತೆ ಆ ಬಗೆಗೆ ಏರ ತಪ್ಪು ತಿರಿ ಹೊಡ್ಚಿ ಭಾಷೆ ಬೋಡು ನಂಗೆ ಭಾಷೆ ಏತಿತ್ತನಲ್ಲ ಆವಡು ಈ ಭಾಷೆಗಳು ಮಾತ್ರ ನಂಗೆ ಪಾತಿರರೆಗೆ ಆಂಡತ್ತೆ ಭಗವಂತಡ ಪಾತಿರರೆ ಈ ಭಾಷೆ ಬೋಳು ಅನುಕೂಲ ಆಪುಜಿ ನಂಗೆ ఆయన ಅನುಸಂಧಾನ ಅವಡು ఉందాండ ಐಕೊಂಜಿ ವಿಶೇಷವೈನ ಭಾಷೆ ಉಂಡು ಊಡಲ್ದ ಭಾಷೆ ಎಂದು ಪಂಡಿರು ಹೃದಯದ ಭಾಷೆ ಎಂದು ಪಂಡಿರು ಆಧ್ಯಾತ್ಮದ ಭಾಷೆ ಎಂದು ಪಂಡಿರು ಅವು ನಂಗೆ ಗೊತ್ತಿತ್ತನ ಭಗವಂತಡ ಪಾತಿರೊಳಿಯಿಂದಲ ಪಂಡಿರು ಐಕಿ ಈ ಭಾಷೆದ ಈ ಭಾಷೆದಲ್ಲ ಅಗತ್ಯತೆ ಇಜ್ಜಿ ದಾನೆಪೋಡು ಜಾತಿ ಭಾಷೆದ ಕಟ್ಟು ಕಾಲಕರ್ಮದ ಕಟ್ಟು ದಾಯ ಕಟ್ಟು ಒಂದಿನ ದೇವರ ಒಟ್ಟು ಮೂಲಪವಾದ ಮಾತೆರೆಲ್ಲ ಕುಳ್ಳದಾರ ಮುಲ್ಪ ಅಯ್ಯಪ್ಪನ ತತ್ತೋಡು ಅಸ್ಪೃಶ್ಯತೆ ಎನಿಪಿನವು ಇಜ್ಜಿ ಎಂದು ಪಂಡಿರು ಏರೆಗಲ ಪೋಳಿ ಏರೆಗಲ ತೋಳಿ ಕೆಲವೊಂದು ನಿಯಮಾವಳಿದ ಸಡಿಲಿಕೆದ ಬಗೆಟ್ಟು ಕೆಲವೊಂದು ವಿಚಾರಗಳುಲ್ಲ ಯಾನಾಯ್ತ ಬಗೆಟ್ಟು ಇತ್ತೆ ಪ್ರಸ್ತಾಪ ಮಲ್ಪುಜಿ ಇತ್ತೆ ಪ್ರಸ್ತುತ ಅತ್ತವು ದಾನೆ ಉಪ್ಪಾಡು ಅಯ್ಯಪ್ಪನ ಬಗೆಟ್ಟು ಅಯ್ಯಪ್ಪನ ದರ್ಶನ ಆವಡುಂದನ್ನ ಒಂಜಿ ನೈಷ್ಠಿಕವಾಯಿನಂಚಿನ ಬ್ರಹ್ಮಚರ್ಯದ ವ್ರತ ಖಂಡಿತ ಮಲ್ಪೊಡು ಒಂದು ಉಂಡು ಅವು 40 ದಿನ ಇತ್ತೆ ಒಂತೆ ಬಚ್ಚದು ತೋಜು ನಾವು 40 ಒಂತೆ ಬಚ್ಚದು 24 ಜತ್ತದು ಪದರಾಡಾದು ಆಜಾದು ಮೂಜಾದು ಆನಿಕಾನಿ ಮಾಲೆ ಬಾಡದು ಪೋಪನಾಡಿ ಮುಟ್ಟ ಎತ್ತದು ಇಂದು ಅವರಿಗೆ ಬಲ್ಲಿ ಎಂದು ಪಂಪಣೆ ಆ ನಿಷ್ಠೆ ಒರಿಯೋಡು ಅವು ಖಾಲಿ ನಿಷ್ಠೆ ಎಂದು ಪಂಡವು ಆತ್ಮನಿಷ್ಠೆ ಉಂಡೈಟ್ ಆತ್ಮೋನ್ನತಿದ ಸಾಧಿ ಉಂಡೈಟ್ ಅಯ್ಯಪ್ಪನ ವೃತಾಚರಣೆ ಎಂದು ಪಂಡ ಒಂಜಿ ಆತ್ಮನಿಷ್ಠೆದ ಪೊರ್ಲು ತಿರ್ಲುಂಡು ಒಂದು ಪನೊಳಿ ಒಂಜಿ ಸಾಧಕನು ತೋಡುಂದಾಂಡ ಒಂಜ ಮಾಲೆ ಪಾಡ್ದು ವೃತ ಆಚರಣೆ ಮಲ್ಪಣಂಚಿನ ಒಂಜಿ ವ್ಯಕ್ತಿನ ತೂಂಡ ಯಾರಿಗೆ ಅಕ್ಲಡ ಒಂಜಿ ವೈರಾಗ್ಯ ಆನಿ ತೂಲೆಕ್ಲ ಆ ಸಮಯಡೊಂಚೊಪ್ಪಿರಂದು ಕೆಂಡ ಮುಕಟ್ ಮೋನೆಡೊಂಜಿ ಬೊಲ್ಪುಪ್ಪುಂಡು ಅಕ್ಲಡ ಒಂಜಿ ಎಡ್ಡೆ ಐಸಿರೋಪುಂಡು ಮೋನೆಡು ತೂಲೆ ಮಾಲೆದ ಎತ್ತಿನೆಡ್ದು ಕೂದಲು ಅಂತೆ ಬಚ್ಚದುಪ್ಪುಂಡು ಅಂದತ್ತ ತೂಲೆ ನಿಕ್ಲಿ దాని కంటే వెళ్ళే వ్యత్యాసం ఆపండు ಕೆಲಸರ್ತಿ ಮಾಲೆ ಪಾಡ್ದು ಉಪ್ಪೇರು ಅಡೆತ್ತನಾಗ ಅಲ್ಪನೆ ಮುಟ್ಟು ಮಿತಾರ್ದು ಜಪ್ಪನೆ ತೊಲೆ ಫೋನ್ ಬರ್ಪಣ ಬತ್ತು ತೂಣು ಏನಿ ನನ್ನ ಬಕ್ಕ ತೂಕ ಅಂದೆ ಹೌದು ಅನೇ ಪಡ ವಿಷಯ ಬೇತೆ ಅಂಡ್ ಅಂಚಾರಿಗೆ ಬಲ್ಲಿ ನಮ್ಮಡ ಆ ನಿಷ್ಠೆ ತಪ್ಪಂದೆ ಉಪ್ಪೊಡು ಅಂದು ಯಾನ್ ಪನ್ಪುನಾಯಿ ಒಂಜಿ ಸಾತ್ವಿಕ ಭಾವದ ಬದುಕು ನಮ್ಮ ಮಲ್ಪೊಡು ಅಂದಾಂಡ ಅಯ್ಯಪ್ಪನ ವೃತಧಾರಣೆ ಮಲ್ತುಂದಾಂಡ ಇಟ್ಟು ಶಿಷ್ಟತೆ ಉಂಡು ಒಂದರ್ಥ ಏರ್ಲ ಯಾತ್ರೆ ಮನ್ಪುನಾಗ್ಲಿನ ತೂಲೆ ಅಕ್ಲಡೆ ಒಂಜಿ ಸಾತ್ವಿಕ ಭಾವ ಬುಳಿದುಪ್ಪುಂಡು ಅಂದರ್ಥ ಅಂತೂಲೆ ಖಂಡಿತ ಬದಲು ಉಪ್ಪೊಡೆ ಉಂಡು ಲವ್ ಇನಿತ ಬಗೆಟ್ ನಮ್ಮ ಪಾತ್ರೆಡು ಅಂಡ ಇನಿ ಒಂಜಿ ಬಾರಿ ಪುರ್ಲದ ಎಂಕ ತೋಜನೆ ಎಂಕ ಭಜನಾ ಮಂದಿರನ ಮಂದಿರೋಗ ಬತ್ತಲೆಗ ತೋಜು ಒಂಜಿ ದೇವಾಲಯಗೂ ಬತ್ತನಂಚಿನ ಅನುಭವ ಇಂಕ ಆವೊಂದುಂಡು ಮಲ್ಲ ಮಟ್ಟದ ಶೀಲಾಮಯವಾಯಿನ ಮಾತ ಕಾರ್ಯಮೂಲ ಪಾತ್ರೆ ತುನಗ ದಾನ ಬುದ್ಧಿ ದಕ್ಕಲ ಮಲ್ಲ ಮನಸ್ಸು ಮಲ್ತುದೇರು ಎಂದು ನಂಗೆ ತೋಜುಂಡು ಈ ಬಗೆಟ್ ಪಂಡು ದಾಂಡ ಬುಲ್ಪಾಪ್ನೆ ಓಂದು ಕೆಂಡ ಒಂಜನ್ ಪಂಡು ಸೂರ್ಯ ಚಂದ್ರ ದೀಪ ಶಬ್ದ ಕೇಣಿಡ್ದೊಂಜಿ ಬೊಲ್ಪಾಪುಣ ಒಂದು ಪಂಡರಿಗೆ ಶಬ್ದ ಹಿಡಿದು ಬೊಲ್ಪಾಪುಣ ಅಂತ ನಮ್ಮ ಪೂಜೆದ ಬರ್ತ ಗಂಟೆ ಕೇಂಡ ನಮ್ಮ ಅಂದು ಬೊಲ್ಪಾಂಡ ಅವು ಒಂಜಿ ಬೊಲ್ಪು ಒಂದು ಈಗ ಪಂಡರಿಗೆ ಶಬ್ದನೇ ಇಜ್ಜಿನದಾದ ಶಬ್ದವಿಲ್ಲದಿದ್ದರೆ ಏನೂ ಒಂದು ಪಣ್ಣಾಗ ಒಂಜಿ ಪಂಡರಿಗೆ
ಅದೂ ಇಲ್ಲದಿದ್ದರೂ ತೊಂದರೆ ಇಲ್ಲ, ಇದೂ ಇಲ್ಲದಿದ್ದರೂ ತೊಂದರೆ ಇಲ್ಲ. ಮನುಷ್ಯನಿಗೆ ಬೆಳಕಾಗುವುದು ಅಂತರಂಗದಲ್ಲಿ ಒಂದು ಆತ್ಮಜ್ಯೋತಿ ಇದೆ ಅಂತ ಪಂಡೇರು. ಉಡಲ್ದ ತುಡರ್ನಾರ್ ಪಣ್ಪೇರು. ಆ ಉಡಲ್ದ ತುಡರೇ ಆಯ್ಕೆ ಬೊಲ್ಪಾಪಣು ಒಂದು ಪಂಡೇರು. ನಿಜಾರ ತುಡ ಅಂದು ಮನುಷ್ಯಗೆ ಬೊಲ್ಪ ಅವಡನೆ ಉಡಲ್ದ ತುಡರ್ ಹಿಡ್ದೆ. ಬಾಕಿ ಬೊಲ್ಪದ ವಿಶ್ವಾಸ ನಂಕತ್ತೆ. ಉಡಲ್ದ ತುಡರ್ ಏಪ ಅರಂಡ ಆಯ್ ಒಂಜಿ ಪೊರ್ಲುದ ಆದರ್ಶವಾಯಿನ ಒಂಜಿ ವ್ಯಕ್ತಿ ಆಯೆ ಎಂದರ್ಥ. ಅಲ್ಪ ಪಣ್ಪೇರು ಸಂಸ್ಕಾರ ಬೇಕು ಅಂತ ಪಂಡೇರು. ಆ ಸಂಸ್ಕಾರ ಬತ್ತುಂಡ ಪೊತ್ತುನ ದೀಪಡು ಕರಿ ಬರುವತ್ತ, ರಟ್ಟ ಹೊಡತ, ಎಣ್ಣೆ ಸೇರ್ಪ ಹೊಡತ, ಪರ್ತಿ ಪೊತ್ತುನ ಮುಗಿನ ತುಂಡು ಸೇರ್ಪ ಹೊಡತ, ಅವಾಗ ಮಾತ್ರ ಬೊಲ್ಪಾಯರಿಗೆ ಸಾಧ್ಯತೆ ಹೆಂಚೊಂಡ. ಅಂಚನೆ ನಮ್ಮ ವ್ಯಕ್ತಿಗಳ ಸಂಸ್ಕಾರ ತಿಕ್ಕಣಂದಾಂಡ ವ್ಯಕ್ತಿತ್ವ ನಿರ್ಮಾಣ ಆಯರೆ ಸಾಧ್ಯತೆಗಳುಂಡು ಅಂತ. ಭಜನಾ ಮಂದಿರಡು ಭಜನೆದ ಅಜನೆ ಆ ಒಂದು ಉಪ್ಪೊಡು ಇನ್ನಿಲ ಕೆಂಡು ನಂಗೆ ಅಜನೆ ಶುರು ಆಗ್ತಾನೆ. ದುಂಬೆ ಆ ಒಂದಿತ್ತನ ಇನ್ನಿಲ ಆ ಒಂದುಂಡು. ಆ ನಾಮ ಅಯ್ಯಪ್ಪನ ನಾಮ ಕೇನಡಾಯನೆಂಚಿನ ಸಂಗತಿಗಳು ಮಾತ ಕಟ್ಟದ ಮಾತ ತಯಾರಾಪುಂಡು ಕಡೆ ಕಣಗಡು ಅಂತೆ ಸಡಿಲಾಪುಣೆ ನಮ್ಮಡ ಅಣ್ಣ ಮುಲ್ಪ ಆ ಒಂದೊಂದು ಗೊತ್ತು ಆ ಸೈಗೋಳಿ ಅತ್ತ ಮುಲ್ಪ ಐಕದಾಲ ಅಡ್ಡಿ ಆ ಒಂದು ನಿರಂತರವಾದ ನಡಪಿನ ವಿಶ್ವಾಸಗಳುಂಡು. ಗುರುಸ್ವಾಮಿಗಳು ಇಂಥ ಬಗೆಗೆ ಸರಿಯಾದ ಮಾರ್ಗದರ್ಶನ ಕೊರ್ಪೇರಿ. ಈ ಒಂಜಿ ಸಮಯಡು ಯಾನು ಹೆಚ್ಚಿಗೆ ಪಾತ್ರೆ ಮನಸ್ಸು ಮಲ್ಪುಜಿ ಇನ್ನು ದಿಂಜಿನ ಸಭೆ ಬಾರಿ ಮಲ್ಲ ಚಾವಡಿ ಮಿತ್ತುಂಡು ಮುಲ್ಪ ಮಿತ್ತರ್ ಮೆಂತುಣ ನಂಗೆ ಅಂದಾಜಾವು ಎಂಚೊಳ್ಳೇರು ಮಾತಾ ಅಂತ ಒಂಜಿ ರೀತಿಯಲ್ಲಿ ಒಂಜೊಂಜಿ ಕಾರ್ಯ ಮಲ್ತನಂಚಿನ ಸಾಹಸ ನಿತಪಿರೋಡುಂಡು. ಅಡ್ಡಿ ಅಂತಾರೆ ನೆನಪ ನೋಡು ಅಲ್ಪ ಒಂಜಿ ದೇರ್ಲಘಟ್ಟದ ಅಯ್ಯಪ್ಪ ದೇವಸ್ಥಾನದ ಒಂಜಿ ಶಿಲಾನ್ಯಾಸ ಆಪಣಲ್ಲಿ ಪಡೆದು ಅಂತೂ ಒಂಜಿ ಎನ್ಮ ತಿಂಗಳು ಒಂಜಿ ದೇವಸ್ಥಾನದ ಬೇಲೆ ಆಪುಂಡ ಖಂಡಿತವಾದಲ್ಲಿ ನಾನು ನೆನಪು ಅನ್ಪಡ ಅರೆ ಈ ಸಂದರ್ಭಡಿ ನಾನು ನೆನಪು ಮನ್ಪೇದೆ ಅನ್ಕೊಂಡು ಆ ಪೊರ್ತುಡು ಆ ಸಮಯಡು ಆತುಂಡು ಮೂಳು ನೆತ್ತ ಶಿಲಾನ್ಯಾಸಗೂ ಎಂಕ್ ಬರ್ರೆಗೆ ಆತಜಿ ಲೆಪ್ಪು ಕೊಡ್ತೀರ ಸಮಿತಿದಾಗಲಿ ಯಾನಂತೆ ಈ ಜನನ ಕಾರಣ ಎಂಕ್ ಬರೆಯರೆ ಅನಿವಾರ್ಯ ಆಯ್ನ ಕಾರಣ ಯಾನೆ ಅಪ್ಪೇನು ಕಡಪಡ್ದಿತ್ತೆ ಮಾತಾನಂದ ಮೈ ಬತ್ತುತ್ತೀರಿ ಇತ್ತೆ ಬಣ್ಣ ನೆನಪು ಅಂತೀರಿ ಯಾನೇ ಶಿಲಾನ್ಯಾಸ ಮಲ್ತನ ಇಂಕಂದು ಕೂಡ ನೆನಪು ಅಂತೀರಿ ಇಂಕ್ ನಿಜವಾದ ಈತು ಶೀಘ್ರವಾದ ಆಪಣ್ಣು ಯಾನ ಗ್ರಹಿತೀಜಿ ಬಾರಿ ಪೊರ್ಲುದ ದೇವಲ್ಲೇ ಲಕ್ಕು ಅಂತುಂಡು ಒಂದು ಪಂಡ ತಪ್ಪ ಒಂದು ಈ ಸಮಯಡು ದಾನ ಬುದ್ಧಿ ದಕ್ಲಿ ದಾನ ಬುದ್ಧಿ ಡೈಪ್ ಅನ್ಪೇರು ದಾನ ರಾಜಸ ದಾನ ಅಂದಲೊಂಡಿಗೆ ತಾಮಸ ದಾನ ಅಂದಲೊಂಡಿಗೆ ಅಂಡ ಸಾತ್ವಿಕ ದಾನ ಉಂಡ ತಾವು ಭಾರಿ ಶ್ರೇಷ್ಠ ಅಂದ್ ಪಂಡೇರು ಎಂಕ ತೋಜನ ಮುಲ್ಪ ಸಾತ್ವಿಕ ದಾನ ಮುಲ್ಪ ಆತನು ಅಂದ್ ಪಂಡ್ಯಾರ ಇಂಕ ಸಂತೋಷ ಒಂದುಂಡು ಅವು ಇತ್ತಿನಿಡ್ದವರ ಪುರ್ಲಾಯರಿಗೆ ಸಾಧ್ಯತೆ ಆತನ್ರಿ. ದುಡ್ಡು ಪಣವು ಎರಡೆಲ್ಲ ಓಳ್ಳೊಪ್ಪು ಕುರುಡುಂದು ದಾನೆ ಮನಸ್ಸಾವಡತ್ತ ಮನಸ್ಸು ಒಂದು ಇಂಚವು ದುಂಬು ಕಾರ್ಯರೂಪಕ್ಕೆ ಬರೋಕ್ಕೆ ಸಾಧ್ಯತೆ ಆಪನು ಆ ಮಲ್ಲ ಮನಸ್ಸು ದಕ್ಕಲು ಸೇರಿದು ಒಟ್ಟೊಟ್ಟಿಗೆ ಬೇತೆ ಬೇತೆ ರೀತಿಯ ಸೇವಾ ಕಾರ್ಯಡು ತನ್ನ ತೊಡಗಾಯ ನೀಡ್ದಾದು ಈ ಒಂಜಿ ಪೊರ್ಲುದ ಬೆಲೆ ಸಾಂಗವಾದ ನಡಪರಿಗೆ ಸಾಧ್ಯತೆ ಆತನೊಂದು ಪಂಡೊಂದು ಈ ಚಾವಡಿ ಬಹುಶಃ ಯಾ ನೆಟ್ಟು ಪುದರ್ ಪಂಡ ಮಲ್ಲ ಸಮಿತಿ ಉಂಡು ಏರೇನು ಪಂಪಣೆಂದು ಗೊತ್ತಾಪಜೆ ಇಂಕ ಮಾತ ನಮ್ಮ ಮಕ್ಕಳು ಅಂದೇ ತೋಜುಂಡು ಐಕ್ ಪಂಡೇರು ಭಾರತವೆಂದರೆ ಬೆಳಕು ಒಂದರ್ಥಗೆ ಭಾರತ ಅಂದ್ ಪಂಡ ಬೊಲ್ಪುಗೆ ಇನಿ ಬೊಲ್ಪದ ಬಗೆಟ್ ಅಯ್ಯಪ್ಪನ ಬೊಲ್ಪದ ಸ್ವರೂಪ ಅಂತ ಪಂಡೇರು ಮಕರ ಜ್ಯೋತಿ ಇಂದು ಪಂಡೇರು ಅವು ಪನ್ನಡು ದಂಡ ಪಂಡಿತ ರೈತ ಬಗ್ಗೆ ನೆನ ಕೂಡ ಪಣುವೇರು ಯಾವುದು ಯಾವ ರಾಶಿಗೆ ಬಂದರೆ ಒಳ್ಳೆಯದು ಮಕರಗೂ ಬತ್ತನಾಗ ದಾನೆ ಅಪ್ಪನ ನೆನಪಿನತ್ತೇನು ಆರು ಪೂರ್ತಿ ಪರಿಪೂರ್ಣವಾದ ತೀರ್ಪಾವಣಾರು ಹೆಂಗೆ ಮಸ್ತ್ ಗರೆಟ ನನ್ನ ಅನುಭವ ಉಂಡು ಕೆಲವು ಗರೆಟ ಎಂಕ್ಲ ಲೆಪ್ಪು ಕೊಡ್ತೀರಿ ಅವರೊಂದು ಕರೆಸಿ ಮಾರ್ರಿ ಎಲ್ಲ ಸರಿಯಾಗ್ಬೋದು ಒಂದು ಏತೋ ಸೂಚನೆ ಕೊನ್ನುಂಡು ಎರಡು ಮೂದಿ ಕಡೆ ಅನ್ನು ಪೋತೆ ಅಲ್ಪ ಕಾರ್ಯ ಆತನೆಲ್ಲ ನೆನಪು ಮನ್ಪೆ ದಾನೆ ಉಪ್ಪಡೆ ಈ ಒಂಜಿ ಸಂದರ್ಭಡು ದಾನೆಯಂದು ಕೆಂಡ ಭಾರತ ಅಂತ ಪಣ್ಪಣಕ್ಕೆ ಬಾ ಎಂದರೆ ಬೆಳಕು ರಥ ಎಂದರೆ ಕೂಡಿದ್ದು ಒಂದರ್ಥ ಅಂಚಿಂಚಿನಡಿ ಕೂಡ್ದು ನೆತ್ತವು ಬೊಲ್ಪುಡ್ದು ಕೂಡ್ದನೆ ವಾ ಬೊಲ್ಪು ಒಂದು ಕೆಂಡ ಆಧ್ಯಾತ್ಮದ ಬೊಲ್ಪುಡ್ದು ಕೂಡ್ದು ಒಂದು ಪಂಡ ತಪ್ಪ ಒಂದು ಇನಿ ಎಂಕ ತೋಜನೆ ಈ ಚಾವಡಿ 2 ಜನ ಅಪ್ಪೆನಕ್ಲೇನು ಕುಳ್ಳಾದೇ ಈ ವಿಶೇಷ ಅನ್ ಕೋಡೆಲ್ಲ ಒಂಜಿ ಕರೆಟ್ಟಿತ್ತ ಐನೇ ಪಂಡದು ಬತ್ತನಾಯೇ ನಮ್ಮಡ ಭಾರತ ದೇಶಡು ಅಪ್ಪೆಗೊಂಜಿ ಸ್ಥಾನಮಾನ ಕೊಡ್ತಾ ಮಾತೃ ದೇವೋ ಭವ ಬೊಕ್ಕ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅತಿಥಿ ದೇವೋ ಭವ ಅಂತ ಇಂಚ ಪೋಪುಂಡು ಅಂಡ ಇನಿತ ಮಟ್ಟಿಗೆ ಪಣ್ಪುಂಡ ಅಂಡ ಇರುವೇರು ಯಾರು ತೋಜುಂಡು ಅಂಚಿನ ಅಧರ್ಮ ಅಂಡ ಒಂಜಿ ನೆನೊಂಜುಂಡ ಭದ್ರಕಾಳಿಂದ ಒಂಜುಂಡ ತವತಾರ ಅವು ಅಪಗ ಬತ್ತನೆ ಯಾರು ಇತ್ಯದೆಲ್ಲ ಸಮಸ್ಯೆ ಇಜ್ಜಿ ನಂಗೆ ಅಂಚ ಅದು ಲಕ್ಷ್ಮೀ ಸರಸ್ವತಿ ಯಾರು ಒಂದೇ ನಂಗೆ ತೋಜುಂಡು ಬಹುಶಃ 2 ಜನಕ್ಕೂ ಮುಲ್ಪ ಕುಳ್ಪಾದೇರು ಹಿಂಗೆ ಭಾರಿ ಸಂತೋಷ ಆತನ ನಿಕ್ಲೆಗ್ಲೆ ನಾನು ಎಡ್ಡೆಪ್ಪುನ ಬಾಯ್ಕೆ ಒಂದುಲ್ಲೆ ಅಪ್ಪೆ ಓಳು ಸಂತೋಷಡುಲ್ಲೇರ ಅಲ್ಪ ಮಾತಲ ನಲಿತೊಂದುಂಡು ಒಂದರ್ಥ ಇತ್ತೆ ಮಾತ ಬೇನೆ ಓಳು ಸುರಾಪಣೆ ಅಂದ್ಕೆಂಡ ಇಲ್ಲಡು ಅಪ್ಪೆಗೆ ಬೇನೆ ಅಂಡ ಮಾತ ಸುರಾಪುಂಡು ಇತ್ತೆ ಅಪ್ಪೆಮ್ಮೆ ಮಾತ ಪ್ರಾಯದಕ್ಲೆ ಇಲ್ಲಡು ಉಳ್ಳೇರ ಅಂದು ಹೊರ ತೂವಡಾಪುಂಡು ಒಂತೆ ಸಂಶಯ ತೋಜುಂಡು ಮಾತ ವೃದ್ಧಾಶ್ರಮಕ್ಕೆ ಕೊಂಡೊಂದು ಪಾಡ್ರೆ ತೂವೊಂದುಲ್ಲೇರಿ ಒಂದು ಖಂಡಿತ ಸರಿಯತ್ತು ಏನು ಪಂಡೊಂದುಲ್ಲೆ ಅಪ್ಪಮ್ಮನ ನಮ್ಮ ತೂಪುನಂಚಿನ ಕಾರ್ಯ ಖಂಡಿತವಾದಲ್ಲ ಆವಡು ಒಂದು ಪಂಡೊಂದುಲ್ಲೆ ಮುರಣಿಯವರಿ ಒಂಜಿ ಇಲ್ಲಡಿತ್ತನರೇನು
ಮೆಲ್ಲ ಒಂದೊಂದು ಪ್ರಾಯದವು ಬೋಡ್ಚಪ್ಪ ಅಂತ ಪಂಡದು ಒಂಜಿ ಕುರುವೆಡು ಕಟ್ಟದು ಕೊಂಡೋದು ಪೋರಿಗೆ ಗಾಡಿ ಕುಳ್ಳದು ಒಳ್ಳೆ ಕಾಡ್ದ ಬರಿಟ್ಟು ಬುಡ್ಕ ಅಂದ್ ಕಾಡು ಇತ್ತನ ಪುಣ್ಯ ಅಂತೂ ಒಳ್ಳೆ ಕಾಡು ನಾಡ್ದು ಬುಡಿಯರೆ ಪೋಯೆ ಬುಡು ದಾಂಡು ಬುಡ್ದು ಪಿರ ಬಣ್ಣಾಗ ಮಗೆಲ ಬೋತೆ ಡ್ಯಾಡಿ ಯಾಲ್ನ ಬರ್ಪೆ ಅಂತ ಆ ಕಾರ್ಡು ಲಾಯ್ತುಕೊಳ್ಳೊಂದೆ ಪೋದು ಅಲ್ಪ ಬರಿಟ್ಟು ಆ ಕುರುವೆನ ಅಜ್ಜೇನ ಒಟ್ಟಿಗೆ ದೀಂಡಲ್ಪ ದೀದು ಮಗೆ ಪಿರ ಬಣ್ಣಾಗ ಈ ಪುಳ್ಳಿ ಬಣ್ಪೆಗೆ ಡ್ಯಾಡಿ 1 ಮಿನಿಟ್ ಎಂಕೊರ ಅಜ್ಜರೇನು ತೋಡು ಲಾಯ್ತದು ಕೂಡ ಪೋಯೆಗ ಅಜ್ಜರ ನಾಡಿ ಪೋದು ಅಜ್ಜರೇನು ಪಾತೆರೊಂದು ಉಪ್ಪುನಗನೆ ಬಲ್ಲು ಗಿಚ್ಚ ಒಂದುಲೆ ಈ ಅಮ್ಮಗ ಪೋಡಿ ಅಣ್ಣ ಗಿಚ್ಚ ಒಂದು ಕೊಣಪುಣ ಅಂದಾಜಿ ತೋಜುಂಡು ಒಂದು ಪಂಡೆಗೆ ದಾದ ಒಂದು ತೊಂದುಲೆ ಈ ಅಜ್ಜರೇನು ಮೂಳೆ ಬುಡುಪುಣೆ ಇಲ್ಲಿ ಎತ್ತಮರ್ಪುಣ ಬೊಡ್ಚಿ ಇಲ್ಲಿ ಎತ್ತಮರ್ಪುಣೆ ಅತ್ತಡಿ ಆಡಿ ಯಾನು ಯಾನ ದಾಯಂದಿಗೆಂಡ ಬಲ್ಲು ಗಿಚ್ಚವನೇ ದಾಯಂದಿಕೆಂಡ ಹಿರೇನೆಲ್ಲ ಕೊಂಡರೆ ಕುರುವೆ ಬೋಡತ್ತ ಐಕು ಬೋಡದ ಯಾನ್ ಗಿಚ್ಚ ಒಂದುಲ್ಲೆ ಅಂತ ಪಂಡೇರಿಗೆ ಇದು ಎಂಚೊಂಡು ತುಲೆ ಬಾಲ್ಯದ ಮನಸ್ಸು ಎಂಚೊಂಡು ತುಲೆ ನಮ್ಮ ನೆಕ್ಕು ಉತ್ತರ ಕೊರಿಯರ ಆಪುಂಡ ಅಂದು ತುಲೆ ಇತ್ಯದ ಜೋಕಲ್ಲ ಕೇಣ್ಣತೆ ವಾಟ್ ಮಮ್ಮಿ ವೈ ಮಮ್ಮಿ ವಾಟ್ ಮಮ್ಮಿ ಎಂದು ಕೇಳೊಂದುಲ್ಲೇರಿ ಈ ವೈಗಿಲ ವಾಟಗಿಲ ನಮ್ಮಡ ಉತ್ತರ ಉಂಡ ಅಂದ್ವರ ತುಲೆಗೆ ಆಲೋಚನೆ ಮಲ್ಪಲೆ ಕೊರಿಯರೇ ತೀರಣ ನಾಡ ನಮ್ಮ ಯಶಸ್ಸಾಯ ಅಂತ ಲೆಕ್ಕ ಒಂದು ವೇಳೆ ಕೊರಿಯರ್ ಆಯ್ಜಿನ ನಮ್ಮ ಬದುಕಲ ಬಾಲ್ಯದ ಬದುಕಲ ವೈವಾಟೆ ಆಂಡ ಅಂತ ಅರ್ಥ ಅವು ಆ ಒಂದು ಲೆಕ್ಕ ತೋಡು ಅಂದ ಎಡ್ಡೆಪ್ಪದ ಚಿಂತನೆ ನಕ್ಲಿಗೆ ಪುಟ್ಟವಣ ಒಂಜಿ ಕಾರ್ಯವಡ ಐಕ ಸಂಸ್ಕಾರ ಅಂದು ಪಂಡೇರಿ ನಮ್ಮ ಧರ್ಮ ಸಂಸ್ಕೃತಿ ಒರಿಯೋಡು ಅಂದಾಂಡ ಸಂಸ್ಕಾರದ ಪರಪು ನಾವು ಬೋಡು ಅವು ಇಜ್ಜಿಂದಾಂಡ ಒರಿಪು ಸಾಧ್ಯಜ್ಜಿಯಿಂದ ಪಂಡೊಂದು ಸೇರ್ನಂಚಿನ ಮಹತ್ತರಿಗಿಲ್ಲ ಹೆತ್ತ ತಂದೆ ತಾಯಿಗಳ ಚಿತ್ತವ ನೋಯಿಸಿ ಹೊನ್ನು ದಾನವ ಮಾಡಿ ಫಲವೇನು ಒಂದು ಪಂಡೇರಿ ಐಟು ಸುಮಾರು ದಾಸರ ಐತ ಬಗ್ಗೆ ಎಚ್ಚರಿಕೆ ಕೊರ್ಪೀರಿ ಇಂಚೊಪ್ಪಲೆ ಅಂತ ನಿಜ ಅರ್ಥೋಡು ಐನು ಮರಪಂದೆ ಪರ ಬೇರೆಲ್ಲ ಮರಪುನ ಬೋಡ್ಚಿ ಪರ ಬೇರೆಲ್ಲ ಮರಪುನೆ ಬೋಡ್ಚಿ ಮರತನ ಚಿಗುರಿಗೆ ಬಲಜ್ಜಿ ಎಂದು ಪಂಡೊಂದು ಸೇರ್ನಂಚಿನ ಮಾತ್ರೆಗಳು ಎಡ್ಡೆ ಪೂದಿ ಪಾವಡು ಮಲ್ಲ ದಿಂಜಿನ ಸಭೆ ಅನ್ನ ಲೆಕ್ಕ ಬಾಡಿ 14 ಲೆಕ್ಕ ಬಾಡಿ ತವು ದಿಂಜ ಮಿತ್ತಿ ಎತ್ತುಂಡಿ ನಿಜವಾದ ಇಂಚನೆ ಬಲಾವಣೆನ ಇಂಚನೆ ನಮ್ಮ ಸಂಸ್ಕೃತಿದ ಒರಿಪುಲ ಧರ್ಮದ ಒರಿಪುಲ ಇಂಚನೆ ದಿಂಜೊಂದು ಬರಡಾನೆ ಒರಿ ಬತ್ತಿರಂದಾಂಡ ಒರಿಪು ಒಂಜಿ ಬಲ ಬತ್ತಿ ಲೆಕ್ಕ ಅಂಡೊಂದು ಪಂಡೊಂದು ಇನಿ ಹೆಚ್ಚಿಗೆ ನಾನು ಪಾತೆರ ಪೋಪಜಿ 15 ಒಂಜಿ ಲೆಕ್ಕಾಚಾರ ಪಂಡೇರು ಮುಟ್ಟು 15 ಅಂತ 15 ಮುಟ್ಟುಗು ಬಾರಿ ಬಲ ಉಂಡತ್ತ 15 ಯಾನ್ ಲೆಕ್ಕಾಚಾರ ಕೊರ್ಪುಜಿ 5 ಜ್ಞಾನೇಂದ್ರಿಯ 5 ಕರ್ಮೇಂದ್ರಿಯ 5 ಒಟ್ಟಿಗೆ ಪಂಚಭೂತಾತ್ಮಗಳು 3 ಗುಣಗಳು ಸತ್ವರಜವು ತಮ ಅನ್ಪುಣ 3 ಗುಣಗಳು ಒಟ್ಟಿಗೆ ಸಣ್ಣ 15 ಮಾಂಡು 15 ಪುರಾಣಗಳು 15 ಉಪಪುರಾಣಗಳು ಜತ ಮಾತ ಲೆಕ್ಕ ಬಂಡ ವ್ಯಾಸರನ್ನು ಮರಪೆರ ಆಪುಜಿ ನಂಗೆ ಭಾರತ ದೇಶದ ಪೊರ್ಲದ ತಿರ್ಲು ಉಂಡು ಅಂದಂಡ ಮಹಾಭಾರತ ತೋಡು ರಾಮಾಯಣ ಓದೋಡು ಒಂದು ಅವಂತೆ ಎಲ್ಲಿ ಶರೀರದರ ಬತ್ತ ನಮ್ಮೊಟ್ಟಿಗೆ ಸೇರಿ ಇರುತ್ತೆ ಶ್ರೀನಿವಾಸರಿ ಅಂದೆ ಆರು ಬಾರಿ ಲಾಯ್ಕಟ್ ಪನ್ಪೇರ ಐತ ಬಗೆಟ್ಟು ಆರೆ ಗೋಳಾಂಡ ಇಡೇ ತಿಕ್ಕಂದಂಡ ಏನು ಮರಪ್ಪಂದೆ ನಿಮ್ಮ ಬಗ್ಗೆ ನಾನು ಹೇಳ್ತಿರೋದು ನೀವು ಬಹುಶಃ ಆಧ್ಯಾತ್ಮಿಕವಾಗಿ ರಾಮಾಯಣವೋ ಮಹಾಭಾರತವೋ ಇದನ್ನು ಉಲ್ಲೇಖ ಮಾಡಿ ಹೇಳುವಂಥ ಮಾತುಗಳನ್ನು ನಾನು ಗಮನಿಸಿದ್ದೇನೆ ನಿಮಗೊಂದು ಪ್ರತ್ಯೇಕವಾಗಿ ಅಭಿನಂದನೆಯೇ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಚ್ಛೆಪಡ್ತೇನೆ ಧರ್ಮ ಪ್ರಜ್ಞೆ ಇದ್ದರೆ ರಾಷ್ಟ್ರವನ್ನು ಕಟ್ಟಲಿಕ್ಕೆ ಸಾಧ್ಯತೆ ಆಗ್ತದೆ ಅದಕ್ಕೆ ಹೇಳ್ತಾರೆ ಒಂಜಿ ಕನ್ನಡ ರಡ್ಡು ಪಾತ್ರೆ ಅನ್ಪನೋಡು ಅರಂತೆ ಕುಂದಾಯ್ತು ಅಂತ ತುಳುಟು ಅಭ್ಯಾಸ ಆತನ ಇಂಚಿ ಕರಾವಳಿಗೆ ಬತ್ತು ಅಭ್ಯಾಸ ಆದುಪ್ಪರೆ ತುಳು ಮತ್ತೆ ಎನ್ನ ಕೈ ಭಾಷೆಡ್ಯಾರ ಅರ್ಥವಂತುಪ್ಪೇರು ಸ್ವಾಮಿಗಳು ಹೀಗೆ ಹೇಳಿದ್ದಾರೆ ಮರ ನಿತ್ಯ ಬಣ್ಪೇರ ಆರ್ಬೋಡು ಅಂದಾಂಡ ಅರೆ ಗೊತ್ತಾಪಣ್ಣು ದಾಯನ್ಕೆಂಡ ಒಂದೇ ಉಡಲ್ದ ಭಾಷೆ ಕಾಯ್ತಲ್ಲ ಉಂಡಾರೆ ಒಂತೆ ಮುಟ್ಟ ಉಳ್ಳಿರಾರು ಅಂಚ ದಾಲ ತೊಂದರೆಗಿಜ್ಜಿ ಈಗ ಪಣ್ಪೇರು ಓಳು ಆಡಳಿತದ ಬಗ್ಗೆ ನಂಗೆ ಓಳು ನ್ಯೂನತೆಯಿಂದ ಕೆಂಡ ದೇಶ ಕಾಲ ಸ್ಥಿತಿಯನ್ನು ಅರಿತ ಆಡಳಿತಗಾರನೊಬ್ಬನು ಸರಿಯಾಗಿ ಸಮಾಜವನ್ನು ಕೊಂಡೊಯ್ಯಬಲ್ಲ ಅಂತ ದೇಶ ಕಾಲ ಇತ್ತೆ ಬರ್ಸ ಬರೊಂದು ಇತ್ತೆ ಬರ್ಸ ಇಜ್ಜಿ ಒಳ್ಳೆ ಭತ್ತನ ದಾಂಡ ದಾನವನ್ ಪಡೊಂದು ಬೊಕ್ಕತ್ತು ನಾಣ್ಣೆ ಇತ್ತೆ ನೀರು ಪರಿಹರಿಜಿಂದ ಇತ್ತೆ ಗುವೆಲ್ ನೆನೆಯಪ್ಪ ತೋಡದ ಆಪಣ ಸೂಬುರ್ದನಾಗ ಇಲ್ಲಿಗೆ ಸೂಬುರ್ದನ ನೀರು ನಾಡೊಂದು ಪೊಂಡ ಆಪಣ ನೀರು ತುಂಬು ತೂಡತ್ತ ಓಳು ಉಪ್ಪುಂಡು ಒಂದು ಅಂಚಿನ ದೇಶ ಕಾಲ ಸ್ಥಿತಿಯನ್ನು ತೂದು ಏರು ಆಡಳಿತ ಮನ್ಪೇನ ಅಲ್ಪದ ಪೊರ್ಲದ ಸಮಾಜ ನಿರ್ಮಾಣ ಇರೋ ಸಾಧ್ಯತೆ ಉಂಡು ಪೊರ್ಲದ ರಾಷ್ಟ್ರ ಕಟ್ಟಿರೋ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಈ ಸಂದರ್ಭಡು ನಾಯಕರಿಗೆ ನಂಗೆ ಕಡಿಮೆ ಇಜ್ಜಿ ಉಳ್ಳೆರತ್ತ ನಾಯಕರು ಮಿಥುನ್ ಇತ್ತೆ ಪಾತಿರುಡಾರ ನಮಗೆ ಜವಣೆ ತುಲ ಇತ್ತೆ ಬತ್ತು ಪಾತಿರಿ ನಿಜ ಅರ್ಥೋಡು ದೇಶ ಕಟ್ಟುನಂಚಿನ ಕಾರ್ಯವು ಜವಣಿಯರ ಮನಸ್ಸು ಮಲ್ಪಡು ಸಮಿತಿಯ ಪರವಾಗಿ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರ ಪರವಾಗಿ ನೆರೆದಿರುವ ಸಮಸ್ತ ಭಕ್ತಾದಿಗಳ ಪರವಾಗಿ ತುಂಬ ಹೃದಯ ಸ್ಪರ್ಶಿ ಸ್ವಾಗತವನ್ನು ನೀಡ್ತಾ ಇದ್ದೇವೆ. ಇವರಿಗೆ ನಮ್ಮ ನೀರಾವರಿಯ ಒಂದು ಜವಾಬ್ದಾರಿಯನ್ನು ಹೊತ್ತಿರುವಂತಹ ಶ್ರೀಯುತ ಸತೀಶ್ ಅಸೇಗೋಳಿ ಇವರು ವೇದಿಕೆಗೆ ಬಂದು ಶಾಲನ್ನು ಹಾಕಿ ಸ್ಮರಣಿಕೆಯನ್ನು ನೀಡಿ ಆದರ ಪೂರ್ವಕವಾಗಿ ಅವರನ್ನು ಸ್ವಾಗತಿಸಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ. ಕೋಟ ಶ್ರೀನಿವಾಸ ಪೂಜಾರಿ ಅವರ ಬಗ್ಗೆ ಒಂದೆರಡು ಮಾತನ್ನು ಹೇಳ್ತಾ ಅವರನ್ನು ಸ್ವಾಗತಿಸುವಂಥದ್ದು. ಬಹುಶಃ ನಮಗೆಲ್ಲ ಗೊತ್ತಿರುವ ಹಾಗೆ ವಿದ್ಯಾರ್ಥಿ ಬದುಕಿನಲ್ಲಿ ನಾಯಕತ್ವವನ್ನು ಬೆಳೆಸಿಕೊಂಡು ಒಂದರಕ್ಕೆ ಬಹಳ ಅನ್ಯೋನ್ಯ ಸಂಬಂಧ ಇರುವಂಥವರು ಶ್ರೀಯುತರನ್ನ ಕಾರ್ತಿಕ್ ಪಟೋರಿ ಶಾಲು ಹಾಕಿ ಸ್ಮರಣಿಕೆಯನ್ನು ನೀಡಿ ಸ್ವಾಗತಿಸಬೇಕು. ಶ್ರೀಯುತ ಭರತ್ ರಾಜ್ ಶೆಟ್ಟಿ ಪಜೀರ್ಗುತ್ತಿಯವರು.
ಹಾಗೆ ಕಾರ್ಯಕ್ರಮದ ಮುಂದಕ್ಕೆ ಇವತ್ತಿನ ಈ ಒಂದು, ಯಾಕಂದರೆ ಇನ್ನು ಸ್ವಾಮೀಜಿಗಳು ಸ್ವಲ್ಪ ಹೊತ್ತಿನಲ್ಲಿ ನಿರ್ಗಮಿಸ್ತಾರೆ, ಅವರ ಉಪಸ್ಥಿತಿಯಲ್ಲಿ ನಮ್ಮ ಈ ಮಂದಿರದ ನಿರ್ಮಾಣದಲ್ಲಿ ಬೇರೆ ಬೇರೆ ಆಯಾಮದಲ್ಲಿ ಕೆಲಸ ಮಾಡಿರೋರನ್ನ
ಭಾಳ ಅದ್ಭುತವಾದಂಥ ದೇವಸ್ಥಾನವನ್ನು ನೀವು ನಿರ್ಮಾಣ ಮಾಡಿದ್ದೀರಿ. ನಾನು ನೋಡಿ ಬಂದೆ. ಅನೇಕರಿಗೆ ಅಭಿನಂದನೆಗಳನ್ನು ಮಾಡಿದಿರಿ, ಸನ್ಮಾನಗಳನ್ನು ಮಾಡಿದಿರಿ, ಒಳ್ಳೆಯ ಮಾತುಗಳನ್ನು ಆಡಿರುವಂಥದ್ದನ್ನು ಕೇಳಿದೆ. ನನ್ನಂಥ ಸಾಮಾನ್ಯನ ದೃಷ್ಟಿಯಲ್ಲಿ ಒಂದು ದೇವಸ್ಥಾನ ಅಂತ ಹೇಳಿದರೆ ಇಡೀ ಗ್ರಾಮದಲ್ಲಿ ಸಮಾಜವನ್ನು ಕಟ್ಟಲಿಕ್ಕೆ ಇರುವಂಥ ಏಕೈಕ ಕೇಂದ್ರ ಅಂತ ನಾನು ತಿಳ್ಕೊಂಡವ. ಈ ದೇವಸ್ಥಾನಕ್ಕೆ ಯಾವ ಜಾತಿ, ಯಾವ ಧರ್ಮ, ಯಾವ ವರ್ಗ, ಯಾವ ಪಾರ್ಟಿ ಯಾವುದೂ ಇರಲಿಕ್ಕೆ ಸಾಧ್ಯ ಇಲ್ಲ. ಬದಲಾಗಿ ಬಂದಿರುವಂಥ ಎಲ್ಲ ಭಕ್ತರಿಗೂ ಕೂಡ ಅತ್ಯಂತ ಪ್ರೀತಿಯಿಂದ ಧಾರ್ಮಿಕ ನಂಬಿಕೆ ಸಿಗುವಂಥ ಏಕೈಕ ಕೇಂದ್ರ ಇರುವುದು ದೇವಸ್ಥಾನ ಅಂತ ನಾನು ತಿಳ್ಕೊಂಡವನು. ಅಂಥ ದೇವಸ್ಥಾನವನ್ನು 35 ವರ್ಷಗಳ ಕೆಳಗಿನ ದೇವಸ್ಥಾನ ಅಂತ ಹೇಳಿದರು. ಆ ದೇವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಾಡಿದ್ರಿ. ಅತ್ಯಂತ ಕಲಾತ್ಮಕವಾದ ಮೆರುಗಿನಿಂದ ದೇವಸ್ಥಾನವನ್ನು ಭಾಳ ಅರ್ಥಪೂರ್ಣವಾಗಿ ಕಟ್ಟಿದ್ದೀರಿ. ನಿಮ್ಮೆಲ್ಲ ಕನಸುಗಳು ನನಸಾಗಲಿ ಅನ್ನುವಂಥ ಹರಕೆಯನ್ನು ಈ ಸಂದರ್ಭದಲ್ಲಿ ಹೊರತೇನೆ. ಪರಮಪೂಜ್ಯ ಸ್ವಾಮೀಜಿಯವರು ಮಾತನಾಡುವುದನ್ನು ಕೇಳಿದೆ. ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರು ಕೂಡ ಮಾತನಾಡುವುದನ್ನು ನಾವು ಅರ್ಥ ಮಾಡ್ಕೊಳ್ತೇವೆ. ನನಗೆಲ್ಲ ಒಂದೊಂದು ಸಾರಿ ಅನಿಸ್ಬಿಡೋದು ಏನಂತ ಹೇಳಿದರೆ, ಈ ಧಾರ್ಮಿಕ ಕೇಂದ್ರಗಳು, ಮಠ ಮಂದಿರಗಳು ನಮಗೆ ಯಾರಿಗೂ ಅರಿವಿಲ್ಲದೆ ಸಮಾಜವನ್ನು ಕಟ್ಟಲಿಕ್ಕೆ ಸಾಧ್ಯ ಆಗ್ತಿರೋದು ನಮಗೆಲ್ಲ ಅರ್ಥ ಆಗುತ್ತೆ. ತುಮಕೂರು ಮಠದ ಸಿದ್ಧಗಂಗಾ ಶ್ರೀಗಳ ಬಳಿ ನಾನು ಹೋದಾಗ ಅವರ ಕಾರ್ಯಕ್ರಮಕ್ಕೆ ಮತ್ತು ಅದಕ್ಕಿಂತ ಮೊದಲು 10,000 ವಿದ್ಯಾರ್ಥಿಗಳು ಒಂದು ಮಠದಲ್ಲಿ ಕಲಿತಾ ಇರುವುದನ್ನು ಕಂಡೆ. ಅವ್ರಿಗೆ ಯಾವ ಜಾತಿ, ಯಾವ ಧರ್ಮ, ಯಾವ ವರ್ಗವೂ ಇರಲಿಲ್ಲ. ಎಲ್ಲ ಒಟ್ಟಾಗಿ ಕಲಿತಾ ಇರುವಂಥ ಒಂದು ಏಕೈಕ ಕೇಂದ್ರ ಆಗಿ ಅದು ಬೆಳೆದಿತ್ತು. ಈ ದೇವಸ್ಥಾನಗಳ ಮೂಲಕವೂ ಕೂಡ ಹಾಗೆ ಸಮಾಜವನ್ನು ಕಟ್ಟಲಿಕ್ಕೆ ಅತ್ಯಂತ ಸುಲಭ ಮತ್ತು ಮುಕ್ತವಾದಂಥ ಅವಕಾಶ ಇರುವುದು ದೇವಸ್ಥಾನ ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ಈ ಹಿನ್ನೆಲೆಯಲ್ಲಿ ದೇವಸ್ಥಾನದ ಎಲ್ಲ ಸರ್ವಾಂಗೀಣ ಪೂಜಾ ಪ್ರಕ್ರಿಯೆಗಳು, ಧಾರ್ಮಿಕ ಚಟುವಟಿಕೆಗಳು ಅತ್ಯಂತ ಅರ್ಥಪೂರ್ಣವಾಗಿ ನಡೆದುದರಿಂದ ಈ ದೇವಸ್ಥಾನದ ಮೂಲಕ ಈ ಗ್ರಾಮಕ್ಕೆ ಒಳ್ಳೆಯದಾಗ್ತದೆ. ಪಂಡೇರು ವೇದಿಕೆಡು ಪೊಂಜೋಲಿಂದ ಸರಸ್ವತಿನ ಲಕ್ಷ್ಮೀನ ದೀನ ಲೆಕ್ಕಾಗೆ ಆಂಡ ಈ ಚಾವಡಿ ತೂನಾಗ ಎನ್ನ ಬಲಬದಿಟ್ಟು ಮುಖ ಎನ್ನ ಎಡಬದಿಟ್ಟು ಹೆಚ್ಚಿನ ಸಂಖ್ಯೆಡು ಮಹಿಳೆಯರೇ ತೋಜೊಂದುಲ್ಲೇರು. ಐತ ಅರ್ಥ ಇಂಜ ಬಂಡ ಸಾಂಸ್ಕೃತಿಕ ಒಂಜಿ ಶ್ಲೋಕ ಉಂಡು, ಎತ್ರ ನಾರ್ಯಸ್ತು ಪೂಜತೆ ರಮಂತೆ ತತ್ರ ದೇವತೆನ್. ಐತ ಅರ್ಥ ಇಂಜ ಬಂಡ ವಾ ಕಾರ್ಯಕ್ರಮ ಮಾಡಿ ಎಂಕುಲು ಮಹಿಳೆಯರಿಗೆ ಆದ್ಯತೆ ಕೊರ್ಪ, ವಾ ಕಾರ್ಯಕ್ರಮ ಮಾಡಿ ಮಹಿಳೆಯರನ್ನ ಸಂಖ್ಯೆ ಜಾಸ್ತಿ ಇಡುಪುಂಡ ಆ ಕಾರ್ಯಕ್ರಮಗೂ ಆ ಮಣ್ಣಿಗೂ ಆ ಕ್ಷೇತ್ರಗೂ ಕಟೀಲು ದುರ್ಗಾ ಪರಮೇಶ್ವರಿ ಅಪ್ಪನ ಆಶೀರ್ವಾದ ಅನುಗ್ರಹ ಉಂಡು ಪನ್ಪುನೆಕ್ ಮೂಲ ಸೇರ್ದಿನಂಚಿನ ಈ ಮಹಿಳೆಯರಲ್ಲಿ ತೂನಗನೆ ಗೊತ್ತಾಪು. ಸ್ವಾಮಿಲು ಬಾರಿ ಪೊರ್ಲುಡೆ SLSL ಬುಡ್ಪಾದ ಧರ್ಮದ ವಿಚಾರ ಪಾತೆರಿಯರು ಈ ತುಡರ್ ಪೊತ್ತವನ ಎಂಕುಲ್ತುಯ ಇತ್ತೆಲ್ಲ ಈ ತುಡರ್ ಪೊತ್ತೊಂದು ನಮ್ಮ ಕಣ್ಣಿಗೆ ತೋಜುನ ಆ ತುಡರ್ ಖಾಲಿ, ಆ ಬೊಲ್ಪು ಖಾಲಿ ಆಂಡ ಬೊಲ್ಪು ಪೊತ್ತೋಡಿತ್ತಂಡ ಐಕ್ ಎಣ್ಣೆಲ ಬತ್ತಿಲ ಇಜ್ಜಿಂದ ಅಂಡ ಆ ಬೊಲ್ಪು ಪೊತ್ತರೆ ಸಾಧ್ಯನೇ ಹೆಚ್ಚಿಗೆ. ಈ ಎಣ್ಣೆ ಬತ್ತಿ ಏರಿಂದಕ್ಕೆ ಎಂಡ ಎಂಕುಲ್ ಪೂರ ನಿಕ್ಲೆಗೆ ತೋಜು ನಂಚಿನ ಬೊಲ್ಪು ಖಾಲಿ. ಈ ಕಾರ್ಯಕ್ರಮಕ್ಕೆ ಬರ್ತದ್ದು ನಾಲ್ ಪಾತೆರುವ ಎಂಕುಲ ಶಕ್ತಿ ಮೀರಿದ ಎಂಕುಲು ದಾದಣ್ಣ ಅಲಿಲಿ ಸೇವೆ ಮಲ್ಪು ನಂಚಿನ ಪ್ರಯತ್ನ ಮಲ್ಪ ಆಂಡ ಕಣ್ಣಿಗೆ ತೋಜಂಡ ಕೆಲಸ ಕಾರ್ಯ ಮಲ್ಪು ಏರಿಂದಕ್ಕೆ ಎಂಡ ಈ ಚಾವಡಿದ ಪಿರೌಡು ಪುನಂಚಿನ ಈ ಕೂಟ, ಈ ಯುವಕಿಯರ್ನ ಕೂಟ ಮೆಕುಲಿಜ್ಜರ್ನಂಡ ಈ ಕಾರ್ಯಕ್ರಮ ಯಶಸ್ಸಾಯರ ಸಾಧ್ಯನೇ ಹೆಚ್ಚಿ. ಬಹುಶಃ ಈ ಬೊಲ್ಪು ಪೊತ್ತರ ಎಣ್ಣೆಲ ಬತ್ತಿದೆಲ್ಲ ರೂಪಾಡಿ ಕೆಲಸ ಕಾರ್ಯ ಮಲ್ಪು ನಂಚಿನ ಈ ಆಧುನಿಕ ಯುಗಟ್ಲ ಈ ಯುವಕಿಯರ್ನಕ್ಲೆಗೆ ಧಾರ್ಮಿಕ ಕ್ಷೇತ್ರ ಧಾರ್ಮಿಕ ಸಂಸ್ಕೃತಿ ಒರಿಪಾವು ನಂಚಿನ ಕೆಲಸ ಕಾರ್ಯ ಮಲ್ಪು ನಂಚಿನ ಈ ಯುವಕಿಯರ್ನ ತಂಡಗ್ ಒಂದು ಯುವಕಿಯರ್ನ ತಂಡನು ಗುರುತಿಸಿಜಿನಂಡ ಯಾನ್ ಮಲ್ಪುನ ಬಾರಿ ಮಲ್ಲ ತಪ್ಪುನ್ ಪನ್ಪು ನಂಚಿನ ಪಾತ್ರ ಪನ್ರು ಹೆಚ್ಚಿಸವೆ. ಬಹುಶಃ ಈ ಯುವಕಿಯರ್ನ ಕುಲ್ ನಿಕ್ಲಡ ಒವೇ ರೀತಿದ ಅಪೇಕ್ಷೆ ಅಂದಿತ್ತಿಜೇರಿ, ಒವೇ ರೀತಿದ ಆಸೆ ಅಂದಿತ್ತಿಜೇರಿ, ಒವೇ ರೀತಿದ ಪಣದ ಸಹಾಯ ಅನ್ಕೆಂದಿಜೇರಿ. ಮೂಲ ವೇದಿಕೆಗೆ ಬರ್ತದ ಎಂಕ್ಲೆಗೆ ಸನ್ಮಾನ ಮಲ್ಪೋಡುಲ್ಲ ಪಂತಿಜೇರಿ. ನಿಕ್ಕುಲಕ್ಲೆ ಕೊರಡುಪುನ್ ಖಾಲಿ ಈತೆ ಈ ಯುವಕಿಯರ್ ನಕುಲ್ ನಮ್ಮ ಭಾರತದ ಉಜ್ವಲ ಭವಿಷ್ಯ. ನಮ್ಮ ಆಶೀರ್ವಾದ ಭಾರಿ ಅಗತ್ಯ. ಐಕೆ ಸೇರ್ದಿನಂಚಿನ ತೀರ್ಥ ಚಾವಡಿ ಡುಪ್ಪು ನಂಚಿನ ಮಾತ ಊರ್ದ ಪ್ರಜ್ಞಾವಂತ ನಾಗರಿಕರ ನಕಲು ಜೋರಾದ ಅಕ್ಲೆಗೆ ತಾಟಿ ಬೊಟ್ಟದು ತಾಟಿದ ಮುಖಾಂತರ ಅಕ್ಲೆಗೆ ಆಶೀರ್ವಾದ ಕೊರ್ಲೆ ಪನ್ಪು ನಂಚಿನ ಪಾತೆರ ಪನೊಂದು ಮಾಡುತ್ತಾ ತುರ್ತು ಕಾರ್ಯನಿಮಿತ್ತ ಅವರು ಕೂಡ ವೇದಿಕೆಯಿಂದ ನಿರ್ಗಮಿಸ್ತಾ ಇದ್ದಾರೆ. ಇನ್ನು ಮುಂದಕ್ಕೆ ನಮ್ಮೆಲ್ಲರ ಆದರಣೀಯರು ಆಗಿರುವಂತಹ ಅಧ್ಯಕ್ಷರು ಬಂಟರಯಾನೆ ನಾಡವರ ಸಂಘದ ಚ್ಯುತ ಅಜಿತ್ ಕುಮಾರ್ ದೈವ ಸಂಕಲ್ಪ ಜನ ಒಂಜಿ ಇರೆಲ ಪಂದುಜಿಗೆ ಒಂಜಿ ಕಡ್ಡಿಲ ಅಂಚಿಂಚಾಪಜಿಗೆ ಓವೇ ಒಂಜಿ ಕಾಲ ಕೆಲಸ ಮಲ್ಪ ಕಾಲ ಕೊಡ್ದು ಬರೋಡಿಗೆ ಒಯ್ನ್ ಮಲ್ಪಟ್ರ ಯೋಗ ಭಾಗ್ಯ ಬೋಡ್ಗೆ ಅಯ್ಯಪ್ಪನ ಮಂದಿರವನ್ನು ಮಲ್ಪೆರೆ ಭಾರಿ ಕಾಲೋಡು ಪ್ರಯತ್ನ ಮಲ್ತೀರಿ ಕಾಲು ಕೂರ್ದು ಬೈಜಿ ಏರೇರೆಗೆ ಇನ್ನು ಮಲ್ಪುನ ಯೋಗ ಭಾಗ್ಯ ಉಂಡು ಅಕ್ಲೆಗೆ ಮಲ್ಪೆರೆ ತಿಕ್ಕದಂಡು ಆ ಯೋಗ ಭಾಗ್ಯ ಶ್ರೀನಿವಾಸ ಶೆಟ್ಟಿ ಅವಡು
ಬಾಕಿದೊಕ್ಕಲು ಪೂರ ನಿಕುಲು ಸೇರಂದು ಮಲ್ತಿದ್ದಾರೆ. ಏತು ಭಂಗ ಬೈದಾರಂದು ನಿಕ್ಲಿಗೆ ಮಾತ್ರ ಗೊತ್ತಾವು. ಅಂದೇ ಕಾತ್ರ ಸಮಸ್ತ ಭಕ್ತರ್ನ ಪರವಾದ ನಿಕ್ಲಿಗೆ ನಾನೊಂದು ಅಭಿನಂದನೆ ಪಣ್ಣೊಂದು ಆ ಅಯ್ಯಪ್ಪೆ ನಂಗೆ ನನಾತಿ ಎಡ್ಡೆ ಕೆಲಸ ಮಲ್ಕೊಂಡ ಶಕ್ತಿ ಭಕ್ತಿ ಆಯುಷ್ಯ ಆರೋಗ್ಯ ಸಂಪತ್ತನ್ನು ಕೊರಡು ಪಣ್ಣೊಂದು ಎಂಕ್ಲ ಈ ಸತ್ಸಂಗೋಡು ಸೇರ್ದು ಪಾತೇರ ಅವಕಾಶ ಮಲ್ತುಕೊಂಡ ನಿಕ್ಲಿ ಪೂರ ತರೆ ತಗ್ಗಾದ ಕೈ ಮುಗಿದು ಎಣ್ಣ ರಡ್ಡು ಪಾತೇರನ್ನು ಮುಗಿದು ಎಂಕಲ ನಿಖಲ ಉಲಾಯ್ದ ಈ ಶಿಲ್ಪಿನ ಬೇಲೆ ಎಂತುದು ಭಾರಿ ಖುಷಿ ಅಂಡ್ ದಯಪಂಡ ಈದು ಶೋಕದ ಅಚ್ಚುಕಟ್ಟ ಅದೊಂಜಿ ಆ ಜವನಿ ಬೇಲೆ ಮಲ್ಪಂದಿ ಯಾನು ಎನ್ನೀಜಿ ಎಂಕಲ ಕ್ಷೇತ್ರದ ಗುರುಸ್ವಾಮಿ ಯಶವಂತ ಕಾಯರ್ ಬಲ್ಲಿಕೆ 6-8-2-3 ಸರ್ತಿ ಬಂಡೇರು ಹಸೆಗೋಲಿಡೆ ಭಾರಿ ಶೋಕದ ಒಂಜಿ ಶಿಲ್ಪಿನ ವರ್ಕ್ ಕೆಲಸ ಆವೊಂದು ಬಣ್ಣೊಂದು ಎಂಕಲ ಒಂಜಿ ಆಸೆ ಇತ್ತೇನೆ ಶಶಿ ಪಂಡಿತ್ ನಮ್ಮ ಅಯ್ಯಪ್ಪ ದೇವಸ್ಥಾನ ಬರ ಪ್ರಶ್ನೆ ಇರ್ತೇನೆ ಆರ್ನ ಬಾಯಿಡು ಒಂಜಿ ಬತೀತಿ ನೆಂಜಿನ ಪಂಡ ದೇರ್ಲಗಟ್ಟ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಒಂಜಿ ಕಾಲೋಡು ಋಷಿ ಮುನಿಕ್ ನಕಲು ತಪಸ್ಸು ಕುಲ್ದನ ಜಾಗ ಒಂದು ಅಂಚಾದ ಎಂಕೆ ನೇನು ತೂದಾನಾಗ ಎಂಕಲ ಖುಷಿ ಅಂಡ್ ದುಂಬು ದ್ವಾರೋಡು ಉಲಯ ಪೋಕುನಾರಟ್ಟೆ ಪಿಲ್ಲಿ ಇತ್ತಂಡು ಆ ಪಿಲ್ಲಿ ಏಪತ್ತು ನಾಗಲು ಉಪದ್ರನೆ ಕೊರ್ಪುಣಿ ದಯಪಂಡ ಸಂಘಟನೆಗೆ ಒಂದು ಉಪದ್ರ ಕೊರ್ಪಿಲ್ಲಕ ಆಪುಡು ಪನ್ಪುಣ ಮಂಡ್ಯಡಿ ಒಂದು ಯಾನ ಯಶವಂತ ಸ್ವಾಮಿಡ ಪಂಡೆ ಐನ್ ದೆಪ್ಪುಗನಮ್ಮ ದೆತ್ತ ರಡ್ಡು ದುಂಬುದ ಋಷಿಮುನಿನಕ್ಕನ ಮೂರ್ತಿನೇ ಒಂಜಿ ಪ್ರತಿಷ್ಠೆ ಮಲ್ಪುಗ ಬಂಡದು ಅಂಚಾದ ದೇವರ ದೇಟ ಈಗ ಒಂಜಿ ಒದಗದ ಬರ್ತಂಡು ಐಲ್ನ ಮಲ್ತಿದೀಯ ದೇವರ ದೇಟು ಎಕಡೆ ಒಡಿಯೂರು ಸ್ವಾಮಿಲ್ ಬಂಡೇರು ಆರೇ ಪಾರ್ದಿನಿ ಐಕ್ ಶಿಲಾನ್ಯಾಸ ಭೂಮಿ ಪೂಜೆ ಮಲ್ತೀನಿ ಆರೇ ಅಪ್ಪಗ ಎಂಗಿಳೆಲ್ಲ 10 ಪೈಸೆ ಇಜ್ಜಂಡು ಕಾಸು 10 ಪೈಸೆ ಇಜ್ಜಂದು ಹಿಡ್ದಾದ ಈಗ ದುಂಬು ಬೋಪು ನಕಲು ಏರ್ಲ ಇಜ್ಜಂಡು ಎಂಗಲ ದಿವಂಗತ ಪ್ರಕಾಶ್ ರಾಯ್ ದೆಪ್ಪಗುನಿ ಗೊತ್ತು ಬಕ್ಕ ಯಶವಂತ ಸ್ವಾಮಿ ಯಾನು ಓಲಿತ್ತನಲ್ಲ ನಾನು ನಾಡೊಂದು ಬತ್ತದು ಉಪದ್ರ ಕೊರೊಂದಿತ್ತೇರು ಪಂಡ ಇಂಜನ ಆಯ್ತಂದೆತ್ತ ಕಾರಣ ಕಾಸು ಇಜ್ಜಿಂದಂಡೆ ಏರ್ಲ ಎದುರು ಬರ್ಪೂಜೇರು ಅಣ್ಣ ಎಂಕೊಂಜಿ ಧೈರ್ಯತೆ ನಿಂಜಿನ ಪಂಡ ತೂಕ ದೇವರುಳ್ಳರತ್ತ ದಾಯಕ ಬುಡ್ದುವಾಡುನಿ ನಮ್ಮದು ಏರೆಗಳು ಅನ್ಯಾಯ ಮಲ್ತೀಜ ಪಂಡ ಅಂಚಾದ ಇಶಾನ್ ಬೇರೆ ಒಡಿಯೂರು ಸ್ವಾಮಿಗಳ ಪಂಡಿಲಕನ್ನೇ ಆರ್ಲ ಒಂಜಿ ಆಶೀರ್ವಾದ ಮಲ್ದೇರಿ ಬತ್ತೇರಿ ಅಂಡ 10 ಪೈಸೆ ಇಜ್ಜಂದನ ಜಾಕೆಟ್ ಅವೇ ಜಾಕೆಟ್ ಒಂಜಿ ಓವರ ಸ್ವಾಮಿ ಅದು ಒಂಜಿ ಮುಸ್ಲಿಂ ಸಮುದಾಯದ ಒಂಜಿ ಜನ ಅಲ್ಪ ಒಂಜಿ ಕಾಸ್ತ ಕಟ್ಟನ್ನು ಕೊನ್ನತ್ತು ಕೊರಿಯರು ಇಂದು ಎಂಕ್ಲಿಗೆ ಬಾರಿ ಮಲ್ಲ ಒಂಜಿ ನೆಕ್ ಈ ಕೆಲಸಕ್ಕೂ ಪ್ರಚೋದನೆ ತಿಕ್ಕಿಲ್ಲ ಕಾಂಡು ಅಂಚೆನೆ ಅಲ್ವಿನ್ ಪಂಡದು ಮೂಲ ಒಂಜಿ ಪೋರ್ಬುಲ್ ದಿಕ್ಕೇರು ಆದರೆ ನಿಜವಾದ ಈ ದೇವಸ್ಥಾನಕ್ಕೂ ಈತ್ ಮರ ಕೆಲಸದ ಕೊಡುಗೆ ಕೊಡ್ತೇರು ಪಂಡ ಅವು ಭಾರಿ ಮಲ್ಲ ವಿಷಯ ದಯಪಂಡ ನಿಜವಾದ ಅಂಚಿನ ಜನಕ್ಲೇನ ನಮ್ಮ ಏಪಲ ದೂರ ಮಲ್ಬೇರೆ ಬಲ್ಲಿ ಅಂಚಿನ ಜನಕ್ಲೇನ ನಮ್ಮ ಒಟ್ಟಿಗೆ ಮಲ್ತೋನು ದೇವರ ದೇಟು ಅಲ್ವಿನ ಹಿರೇಗಲ ಎಂಕಲ ಅಯ್ಯಪ್ಪ ದೇವರು ಎಡ್ಡೆ ಆಶೀರ್ವಾದ ಮಲ್ಪಡ ಪನ್ನೊಂದು ಎಂಕ ಈ ಅವಕಾಶಕ್ಕೊನ್ನ ನಮ್ಮ ಈ ಹಸೆಗೋಲಿ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಅವಾರ್ಡ್ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅವಾರ್ಡ್ ಅಂಜನೆ ಜವನಿಯರ್ನ ಸಂಘಟನೆ ನಿಖಿಲೆ ಮಾತೆರೆಗಳ ಮನಪೂರ್ವಕ ವಂದಿಸ ಒಂದು 2 ಪಾತ್ರಗಳು ಅಂತವೆ. ಬದುಕಿನ ಹಲವು ಅಮೃತ ಕ್ಷಣಗಳಲ್ಲಿ ನನ್ನ ಬದುಕಿ ಇವತ್ತಿನ ಅಮೃತ ಕ್ಷಣ ಅಂತ ನಾನು ಹೆಮ್ಮೆಯಿಂದ ಹೇಳ್ಬೋದು. ಹಲವು ಧನ್ಯತೆಗಳ ಕ್ಷಣದಲ್ಲಿ ಈ ಅಯ್ಯಪ್ಪ ಮಂದಿರದಲ್ಲಿ ನಾನು ಗುರುತಿಸಿ ನೀವು ಸನ್ಮಾನಿಸಿದ್ರಿ. ಇದಕ್ಕೆ ಕಾರಣರಾಗಿರುವಂಥ ಎಲ್ಲರಿಗೂ ಕೂಡ ನಾನು ಧನ್ಯವಾದ ಸಮರ್ಪಿಸ್ತಿದ್ದೇನೆ. ಅಯ್ಯಪ್ಪನ ಬಗ್ಗೆ ಹೇಳಲಿಕ್ಕೆ ತುಂಬ ಇತ್ತು. ಬಹುಶಃ ಸಾರಿಲ್ಲದ ಉಪ್ಪು ಜನಸಾಗರವಿಲ್ಲದ ಸಭೆಯಲ್ಲಿ ಹೇಳಲೇನು ಉಳಿದಿಲ್ಲ. ಬಂಡಿ ಅನ್ನ ಇಟ್ಟು 3 ಮಿನಿಟಲ್ಲಿ ಮುಗಿಸು ಅಂತ ಹೇಳಿದಾಗಾಯಿತು. ಒಂದು ಕ್ಷೇತ್ರ ಅಂದರೆ ಆಚಾರ್ಯ ತಪಸ್ಸ ಆಮ್ನೇಯ ಜಪ ನಿಯಮೇನ ಅನ್ನದಾನೇನ ಉತ್ಸವೇನ ಕ್ಷೇತ್ರ ವೃದ್ಧಿಸ್ತಿ ಪಂಚತ ಅಂತೇಳಿ ತಂತ್ರದಲ್ಲಿ ಒಂದು ಮಾತು ಇದೆ. ಒಂದು ಕ್ಷೇತ್ರದ ಆಚಾರ ಪದ್ಧತಿಗಳನ್ನು ತಂತ್ರಿಗಳು ನಿಷ್ಕಳ ಬ್ರಹ್ಮದಿಂದ ಸಕಲಿತಗೊಳಿಸಿ ದೇವ ಸಾನ್ನಿಧ್ಯವನ್ನು ಬಿಂಬದಲ್ಲಿ ಅನುಷ್ಠಾನ ಮಾಡಿದ ನಂತರ ಅದನ್ನು ಅನುಷ್ಠಾನ ಮಾಡುವುದಕ್ಕೆ ಬೇಕಾಗಿ ಒಬ್ಬ ಆಚಾರ್ಯರಿರ್ತಾರೆ, ಒಂದು ಅರ್ಚಕರಿದ್ದಾರೆ. ಇವತ್ತು ಅತ್ಯಂತ ಸಮನ್ವಯವಾಗಿರುವಂಥ ಅಯ್ಯಪ್ಪನ ಸಾನ್ನಿಧ್ಯದಲ್ಲಿ ಬ್ರಾಹ್ಮಣರಾದಿ ಶೂದ್ರರಿಂದಲೂ ಹಿಡಿದು ಕೂಡ ಅಯ್ಯಪ್ಪನನ್ನು ಆಚರಣೆ ಮಾಡುವಂಥ ಒಂದು ವ್ಯವಸ್ಥೆ ಭಾರತೀಯ ಪೂರ್ವ ಪ್ರಾಚೀನ ಸಂಸ್ಕೃತಿಯನ್ನು ಮರಳಿ ನಮಗೆ ಕಲ್ಪಿಸಿದೆ. ಬಹುಶಃ ಭಾರತ ಮಾತ್ರ ಶೃಣ್ವಂತು ವಿಶ್ವೇ ಅಮೃತಸ್ಯ ಪುತ್ರ ಅನ್ನುವಂಥ ಅದ್ಭುತವಾದ ಮಾತನ್ನು ಹೇಳಿದ್ದು. ಇಲ್ಲಿ ಈ ಅಯ್ಯಪ್ಪನಿಗೆ ಒಂದು 5-6 ಗುಣಗಳಿದೆ. ಯಾರು ಕೂಡ ಹುಟ್ಟಿನಿಂದ ಬ್ರಾಹ್ಮಣನಲ್ಲ, ಕ್ಷತ್ರಿಯನಲ್ಲ, ಶೂದ್ರನಲ್ಲ, ವೈಶ್ಯನಲ್ಲ. ಇಲ್ಲಿ ವ್ರತಧಾರಿಯಾಗಿ ನಿಂತವ ಆ ದೇವರ ಸಾನ್ನಿಧ್ಯದ ಆರಾಧನೆ ಮಾಡಬಹುದು ಅಂತೇಳಿ ನಾನು ಚಿಂತಿಸಿದ ಪ್ರಶ್ನೆ ನನಗೆ ಗೊತ್ತಾದದ್ದು. ಇದು ಒಂದು ಶ್ರುತಿ. ಆ ಶ್ರುತಿ ನನ್ನಲ್ಲಿ ಸ್ಮೃತಿಯಾಗಿ ಇಳಿದು ಕೃತಿಯಾಗಿ ಈ ಕ್ಷೇತ್ರ ಈ ಥರ ಬಂದಾಗ
ಒಂದು ಹೆತ್ತ ತಾಯಿಗೆ ತನ್ನ ಮಗುವನ್ನು ಕಂಡಂಥ ಅನುಭೂತಿ ನನಗೆ ಆಗುತ್ತೆ. ದೇವಾಲಯದಲ್ಲಿ ಈ ದೇವರಿಗೆ ಅರ್ಥಾತ್ ಅಯ್ಯಪ್ಪನಿಗೆ ಒಂದು 6 ಗುಣಗಳಿದೆ. ಅದು ಭಾರತೀಯ ದಾರ್ಶನಿಕರು ನಮಗೆ ಹೇಳಿಕೊಟ್ಟದ್ದು. ಅದರಲ್ಲಿ ಒಂದೇನೆಂದರೆ ಅಯ್ಯಪ್ಪ ಅಂದರೆ ಅಭಯ ಪ್ರಸಾದ ಕೊಡುವಂಥ ದೇವರು ಅಂತೇಳಿ. ನಿಮಗೆಲ್ಲ ಗೊತ್ತಿದೆ ಅಭಯ ಅಂದರೆ ಏನು ಅಂತೇಳಿ. ಎರಡನೇದು ವರಪ್ರಸಾದ, ಮೂರನೇದು ಅನಿಮೇಷತ್ವ, ಇದು ಕಣ್ಣು ಮಿಚ್ಚುವಂಥದ್ದಲ್ಲ, ಎಲ್ಲ ಕಡೆ ಕಣ್ಣು ತೆರೆದು ನಮ್ಮನ್ನು ಅವಲೋಕಿಸುವಂಥ ಗುಣವುಳ್ಳಂಥದ್ದು. ನಾಲ್ಕನೆಯದು ಅದು ಛಾಯಾವಿಹೀನ, ಅದಕ್ಕೆ ನೆರಳಿಲ್ಲ. ಐದನೆಯದು ಅದು ತೇಜಸ್ವರೂಪ. ಆರನೆಯದು ಅದು ಆಕಾಶಗಮನ. ಹೀಗೆ 6 ಗುಣಗಳಿದೆ. 1-2 ಗಂಟೆ ಇದರ ಬಗ್ಗೆ ವಿವರಿಸಲಿಕ್ಕಿದೆ ನಮಗೆ ಇದು ಏನು ಅಂತ ಹೇಳಿ. ಹೀಗೆ ಒಂದು ಅಸಾಮಾನ್ಯವಾಗಿರುವಂಥ ದೈವೀ ಚೈತನ್ಯ ಒಂದು ಬಿಂಬದಲ್ಲಿ ಆವಿರ್ಭಾವಗೊಂಡು ನಮ್ಮನ್ನು ಪಾವನಗೊಳಿಸುತ್ತಾ ಸಾಗುವಂಥ ಒಂದು ಅದ್ಭುತ ಕ್ಷೇತ್ರ ಏನಿದೆಯೋ ಅದು ಭಾರತೀಯ ಸನಾತನ ಸಂಸ್ಕೃತಿಯಲ್ಲಿ ದೇವಾಲಯಗಳೆಂದರೆ ನಮಗೆ ಯಾವತ್ತೂ ಕೂಡ ನಮ್ಮ ಕಾಮ್ಯತೆಯನ್ನು ಕೊಡುವಂತಹ ಒಂದು ಪ್ರಯೋಗಶಾಲೆ. ಇವತ್ತು ಅಸೈಗೋಳಿಯಲ್ಲಿ ಅಂತ ಒಂದು ಪ್ರಯೋಗಶಾಲೆ ಆಗಿದೆ. ಇಲ್ಲಿ ನಿಮ್ಮ ಕಾಮ್ಯತೆಗಳೆಲ್ಲೂ ಕೂಡ ಪರಿಪೂರ್ಣ ಆಗ್ಬೋದು. ಇದರ ಜೊತೆಗೆ ಮುಕ್ತಿಗೆ ಹೋಗುವಂಥ ಒಂದು ದಾರಿ ಕೂಡ ಇಲ್ಲಿಂದ ತೆರೆದುಕೊಳ್ಳಬಹುದು. ಜೊತೆಗೆ 1-2 ಮಾತುಗಳು ಇದರ ಜೊತೆಗೆ ಹೇಳಲಿಕ್ಕಿದೆ. ಅಂದರೆ ನಮ್ಮಲ್ಲಿ ಸ್ವಲ್ಪ ಈ ಕ್ಷೇತ್ರದಲ್ಲಿ ದೇವರ ಆರಾಧನೆ ಆದಾಗೆ ಧಾರ್ಮಿಕತೆಯ ಕಾರಣಗೋಸ್ಕರ ಇಲ್ಲಿ ಒಂದು ಗ್ರಂಥಾಲಯದ ಸ್ಥಾಪನೆ ಆಗಬೇಕು. ಒಂದಷ್ಟು ಧಾರ್ಮಿಕ ಪುಸ್ತಕಗಳನ್ನು ತಂದು ಇಲ್ಲಿ ಇಡುವಂಥ ಕೆಲಸ ಆಗಬೇಕು ದಾನಿಗಳಿಂದ. ಆಸಕ್ತಿ ಉಳ್ಳವರು ಓದಿ ಪುನಃ ನಮ್ಮ ಮೂಲ ಧರ್ಮಕ್ಕೆ ಮರಳಿ ಬರುವಾಗ ಆಗಬೇಕು. ಇದೊಂದು ನನ್ನೊಂದು ವಿನಂತಿ. ಅದೇ ಪ್ರಕಾರ ನಮಗೆ ಸಾಕಷ್ಟು ಬ್ರಾಹ್ಮಣರು ನಮಗೆ ಕ್ಷೇತ್ರದಲ್ಲಿ ಕೆಲಸ ಮಾಡಿಕೊಟ್ಟಿದ್ದಾರೆ. ನಮ್ಮ ಸನಾತನ ಸಂಸ್ಕೃತಿಯಲ್ಲಿ ನಾವು ನಮ್ಮ ಮಕ್ಕಳಿಗೆ ಕೊನೆಯ ಪಕ್ಷ ಒಂದು ಪಂಚೋಪಚಾರ ಪೂಜೆ ಮಾಡುವಂಥ ಕೆಲಸವನ್ನು ಕಲ್ಪಿಸಿಕೊಳ್ಳಲಿಕ್ಕೆ ಒಂದು ವೇದಿಕೆ ನಿರ್ಮಾಣ ಆಗಬೇಕು. ಅದು ಅಯ್ಯಪ್ಪ ಕ್ಷೇತ್ರದಿಂದ ಆಗಲಿಕ್ಕೆ ಸಾಧ್ಯತೆ ಇದೆ. ಸೊ ಇಂಥ ಒಂದು ಅವಕಾಶ ಕೊಟ್ಟದಕ್ಕೆ ಎಲ್ರಿಗೂ ಕೂಡ ಧನ್ಯವಾದ ಹೇಳುತ್ತೆ. ಧಾರ್ಮಿಕ ಸಮಾರಂಭಗಳಿಗೆ ಯಾಕೆ ಬರಬೇಕು, ಏನು ಮಹತ್ವ ಅನ್ನೋದು, ಇಲ್ಲಿ ಆಮಂತ್ರಣವಿಲ್ಲದೆ ಬರುವಂಥ ಒಂದು ಸಮಾರಂಭ ಅಂದರೆ ಅದು ಧಾರ್ಮಿಕ ಸಮಾರಂಭ. ಬೇರೆಲ್ಲ ಸಮಾರಂಭಗಳಿಗೆ ನಾವು ಆಹ್ವಾನವನ್ನು ನಿರೀಕ್ಷೆ ಮಾಡ್ತೀವಿ. ಇಲ್ಲಿ ಯಾವುದೇ ಆಹ್ವಾನವಿಲ್ಲದೆ ಇಲ್ಲಿ ನಾವು ಎಲ್ಲ ಭಗವದ್ಭಕ್ತರು ನೆರೆದಿದ್ದಾರೆ. ಯಾಕೆ ನೆರೆದಿದ್ದಾರೆ ಅಂತ ಹೇಳಿದರೆ ನಮ್ಮ ನೋವುಗಳನ್ನು ಹೇಳ್ಕೊಳ್ಳಿಕ್ಕೆ ಒಂದು ಸೂಕ್ತ ಸ್ಥಳ. ಇಲ್ಲಿ ಯಾವುದೇ ಮತಭೇದವಿಲ್ಲದೆ ನಾವೆಲ್ಲರೂ ಕೂಡಿ ಈ ಸಮಾರಂಭವನ್ನು ಸಂಭ್ರಮಿಸ್ತೇವೆ. ನಾವೆಲ್ಲ ಶ್ರೇಷ್ಠ ವ್ಯಕ್ತಿಗಳು, ಇಲ್ಲೆಲ್ಲ ಸೇರಿರುವವರೆಲ್ಲ ಶ್ರೇಷ್ಠ ವ್ಯಕ್ತಿಗಳು. ಶ್ರೇಷ್ಠ ವ್ಯಕ್ತಿಗಳಂದರೆ ಅದನ್ನು ಹೇಗೆ ಹೇಳಬಹುದು ಅಂತ ಹೇಳಿದರೆ, ಯಾವ ವ್ಯಕ್ತಿಯು ಇನ್ನೊಬ್ಬರ ನೋವಿಗೆ ಸ್ಪಂದಿಸ್ತಾನೆ, ಇನ್ನೊಬ್ಬರ ಕಷ್ಟಕ್ಕೆ ಸ್ಪಂದಿಸುತ್ತಾನೆ, ಹಾಗೆ ಯಾರಲ್ಲಿ ಅಸೂಯೆ, ದ್ವೇಷ, ಮತ್ಸರ, ಸ್ವಾರ್ಥ ಇಲ್ಲವೋ, ಯಾವ ವ್ಯಕ್ತಿಯು ಇನ್ನೊಬ್ಬರ ತಪ್ಪನ್ನು ಎತ್ತಿ ಹಿಡಿಯದೆ ಅದನ್ನು ಕ್ಷಮಿಸಿಕೊಂಡು ಸಮಾಜದಲ್ಲಿ ಒಂದು ಸಮಾಜದ ಬೆಳವಣಿಗೆ ಪ್ರಯತ್ನಿಸ್ತಾನೋ, ಹಾಗೆ ಕಷ್ಟದಲ್ಲಿ ಯಾವುದೇ ಒಂದು ಕಷ್ಟದಲ್ಲಿ ಆ ನೋವಿನಲ್ಲಿ ನಮ್ಮನ್ನು ನಗಿಸುತ್ತಾನೋ, ಹಾಗೆಯೇ ನನ್ನ ಮಕ್ಕಳಿಗೆ, ನನ್ನ ಸ್ಟೂಡೆಂಟ್ಸಿಗೂ ನಾನು ಯಾವಾಗಲೂ ಹೇಳಲಿಕ್ಕಿದೆ, ನಾನು ಅದನ್ನು ಅಳವಡಿಸ್ಕೊಳ್ತಾ ಇದ್ದೀನಿ. ಯಾವಾಗಲೂ ನಾನು ಹೇಳೋ ಒಂದೇ ಮಾತು, ನಮ್ಮ ಮೋಸದ ಜಯಕ್ಕಿಂತ ಪ್ರಾಮಾಣಿಕ ಸೋಲು ಮೇಲು ಅನ್ನೋದನ್ನು ಎಲ್ಲರಿಗೆ ತಿಳಿಸ್ಕೊಟ್ಟಾಗ ನಾವು ಖಂಡಿತ ಒಂದು ಉತ್ತಮ ಆರೋಗ್ಯಕರ ಸಮಾಜವನ್ನು ಕಟ್ಟಲಿಕ್ಕೆ ದೇವರನ್ನ ಅಂಚನೆ ನಾಗ ನಂದು ಒಂಜಿ ಒಂಜಿ ನಮ್ಮ ಪ್ರದೇಶದ ಅಭಿವೃದ್ಧಿ ಆಪುಣು, ಅಂಚನೆ ಉತ್ತಮ ಸಮಾಜ ನಿರ್ಮಾಣ ಸಾಧ್ಯ ಆಪುಣು. ಅಂಚನೆ ಈ ಒಂಜಿ ಮಂದಿರನು ಈ ಪ್ರದೇಶ ಮತ್ತು ಜವನಿಯರ್ನ ಒಂದು ಸಮಟ್ ಆತನು ದಾನ ಪಂಪ ಬಂಡ ಈ ದೇಶಡ್ ಒಂಜಿ 75% ಯುವ ಜನಾಂಗ ಉಂಡು. ಈ ಯುವ ಜನಾಂಗ ಏಪಲ ಒಂಜಿ ಈ ಧಾರ್ಮಿಕ ನೇಟ್ ಭಾಗವಹಿಸುದು ಅಕ್ಕನ ಈ ಸಮಾನ ಕೋರ್ನ ಈ ದೇಶ ಒಂಜಿ ದೊಡ್ಡ ಅಭಿವೃದ್ಧಿ ಸಾಧ್ಯ ಉಂಡು. ಅಂಚನೆ ನಮ್ಮ ಈ ಹಸಿಗೊಳಿದ ಪರಿಸರದ ಮಾತ ಜವನಿಯರು ನೆತ ಒಂಜಿ ಅಕ್ಕನ ಬೆಗರ್ ಉಂಡು. ಅಂಚನೆ ಈ ಒಂಜಿ ನಮ್ಮ ಅಯ್ಯಪ್ಪ ಮಂದಿರ ಆತನು ಆನ ನನ್ನ ಮಿತ್ತಗೊಂದು ನಡಪೆರೆ ನೆಕ್ ಬಾರಿ ನಮ್ಮ ಐಕು ಶ್ರಮ ಪಡಾಪುಣು. ಅಂಚನೆ ನೆಕ್ ಮಾತ ಇಡೀ ಊರ್ದಾಕಲ ನೆಕ್ ಅಗತ್ಯತೆ ಉಂಡು. ಈ ಒಂಜಿ ನಮ್ಮ ಇನಿ ನೇನು ಬ್ರಹ್ಮಕಾಲ ಮಂತದ ಆನೊಂದು ನಿರಂತರವಾದ ದುಂಬು ಬೋಡು ಅಂಚೆ ಪುನಗ ನೇಕ್ ನಮ್ಮ ಮಾತೆಯನ್ನು ಸಾಕಾರ ಬೋಡು. ಅಂಚನೆ ನೇಕ್ ನಮ್ಮ ಈ ಒಂದು ಪ್ರದೇಶದ ಒಂಜಿ ಸಂಸದರಾವಡು, ಶಾಸಕರಾವಡು, ಅಂಚೆನೆ ತಾಲೂಕು ಪಂಚಾಯತ್, ಜಿಲ್ಲಾ ಪಂಚಾಯತ್, ಪಂಚಾಯತ್ ಸೇರಿನ ನನ್ನ ಕೊಡುಗೆಲ್ಲ ನೀನು ಭಾಳ ಅಗತ್ಯ ಉಂಟು. ನಾನು ಪಂಡ ತಯಾರಿಲ್ಲ ದಾನ ಪಂಡ ದುಂಬದ ಸಮಯ ಸಂದರ್ಭ ನಂಗೆ ಕಷ್ಟ ಇತ್ತು. ನಮ್ಮ ನೇಟ್ ಇತ್ತೆ ನಂಗೆ ಅಂಚೆ ದಾಲ ಇಜ್ಜಿ ನಂಗೆ ಇತ್ತೆ ಒಂದು ಸಂಪತ್ತು ನಮ್ಮ ತೆಗೆದು ಅಂಚೆ ಸಂದರ್ಭ ಮಾತೆಲ್ಲ ಈ ಜನಪದ ಮತ್ತು ಊರ್ದಾಗ ಸೇರಿನ ಇಂಚಿನ ಒಂಜಿ ಮಂದಿರ ಭಾಳ ಸುಲಭ ಉಂಟು. ಊರು ಎಡ್ಡೆ ಅವಡು ಜನಕುಲೆಡ ದೇವರನ ಬಗ್ಗೆ ಹೆಚ್ಚು ತಿಳುವಳಿಕೆ ಬರಡು, ಸಮಾಜ ಎಡ್ಡೆ ಅವಡು ಪನ್ಪನ ದೃಷ್ಟಿಡು ಈ ಅಯ್ಯಪ್ಪ ಮಂದಿರ
ಸಾರ್ವಜನಿಕರನ್ನ ದೇಣಿಗೆಡು ತನ್ನ ಪರಿಶ್ರಮ ಸುಮಾರು 8 ಲಕ್ಷದ ಜಾಸ್ತಿ ಕಾಸಿಡು ಅದ್ದೂರಿ ಅದು ಜನಕ್ಕಳಿಗೆ ಕ್ಷೇತ್ರಗೂ ಸಮರ್ಪಣೆ ಆಯ್ತಾನೆ. ಅವಳು ದೇವರನ ಬಗ್ಗೆ ಗೌರವ ಪೋಡಿಗೆ ಉಂಡ ಆ ಕ್ಷೇತ್ರ ಎಡ್ಡೆ ಹಾಕೊಂಡು ಅವು ಮಸೀದಿ ಆದ ಪೆರ್ಯಾರು, ಇಗರ್ಜಿ ಆದ ಪೆರ್ಯಾರು, ದೇವಸ್ಥಾನ ಆದ ಪೆರ್ಯಾರು, ಭಜನಾ ಮಂದಿರ ಆದ ಪೆರ್ಯಾರು. ನಂಗೆ ಅವು ಜ್ಞಾನದ ಕೇಂದ್ರನ ಮಾತ್ರ ಹಾಕೊಂಡು ಅಯ್ಯಪ್ಪ ಮಂದಿರ ದೀರ್ಘಕಾಲಡು ಈ ಕ್ಷೇತ್ರದ್ದು ಪುಣ್ಯಕ್ಷೇತ್ರ ಅದು ಬೆಳಗಾಡು ಆಯ್ತೊಟ್ಟಿಗೆ ನೆಕ್ ಶ್ರಮವಹಿಸಿನ ಮಾತೆರೆಗಳ ಯಾನ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಒಂಜಿ ಪಾತೆರ ದಾಯ್ದ ಪಂಡ ಪುರಾಣಡು ಒಂದು ಸರ್ತಿ ಕೃಷ್ಣಡ ಗೋಪಾಲಕ್ಕಿರ ಬರ್ತದಕ್ಕೆ ಏನು ಬೇರೆಗೆ ಜೀವನದ ಸಾಕ್ಷಾತ್ಕಾರ ಪಂಡ ದಾದ ಕೃಷ್ಣ ಈ ದೇವೇರ್ಲಂದು ಪವಾಡ ಪುರುಷ ಎಲ್ಲ ಮಾತಾಡಂದು ಎಂಕ್ಲೆ ತೆರಿಪವಣ ಓರಾಗ ಆಶ್ಚರ್ಯ ಅಂಡಿ ಈ ಮಕ್ಕಳು ಗೋಪಾಲಕ್ಕಿರಂದು ಎನ್ನಿದಿತ್ತೆ ಅಂಡಕಳ ಆತ್ ಆಧ್ಯಾತ್ಮಿಕ ಶಕ್ತಿ ಅತ್ತನ ಬುದ್ಧಿವಂತಿಕೆ ಉಣ್ಣಂದು ಪಂಡದು ಯಾನಿಕ್ಲೆ ಪಣಿಯರದಲ್ಲ ಪೋಪುಜಿ ಯಾನಿಕ್ಲೆ ತೋಜ್ಪವೆ ಬಲ್ಲೆ ಪಂಡದು ಗೋವರ್ಧನಗಿರಿತ ಅತ್ಯಂತ ಎತ್ತರವಾದ ಶಿಖರಗೂ ಆ ಮಾತ ಗೋಪಾಲಕ್ಕಿರನ್ ಲೆತ್ತಂದು ಹೋದು ಅವಳು ಮಲ್ಲ ಮರ ಉಂಡಿಗೆ ಐನು ತೋಜ್ಬವೆ. ಈ ಮರ 100 ವರ್ಷದಿಂಚ ಮುಳೆ ಉಂಡು. ಇಂದು ಕಾಲ ಕಾಲಗೂ ಪೂ ಕೊರ್ಕೊಂಡು ಹಣ್ಣು ಹಂಪಲು ಕೊರ್ಕೊಂಡು ಬೊಕ್ಕ ಎಡ್ಡೆ ಗಾಳಿನ ಕೊರ್ಕೊಂಡು 5 ಬೊಕ್ಕ ಪಕ್ಷಿಲೆಗೆ ಬಾಕಿದಕ್ಲೆಗೆ ಮಾತ ವಾಸಸ್ಥಾನ ಕಲ್ಪಿಸೋದು ಕೊಡ್ತುಂಡು ತೀರ್ತು ಎಲಿಕುಲು ಬಿಲ ತೋರ್ದಿತ್ತುಂಡು ಐಟ ಅವಳ ವಾಸ ಮಂತೊಂದುಂಡು ಆಡ ಮರ ದಾಲ ಅಪೇಕ್ಷೆ ಮಂತೊಂದು ಇಜ್ಜಿ ಅಂಚಾದ ಜನನ ಸಾಕ್ಷಾತ್ಕಾರದ ಆಯ್ತಾ ಬಂದ ಸಮಾಜದ್ದು ನಮ್ಮ ದಾಲ ಅಪೇಕ್ಷೆ ಮನ್ಪಂದೆ ಸಮಾಜಗೂ ದೇಶಗೂ ಧರ್ಮಗೂ ನಮ್ಮ ದಾದ ಕೊರ್ಪ ಅವೇ ಜೀವನದ ಸಾಕ್ಷಾತ್ಕಾರ. ಅಯ್ಯಪ್ಪ ಸಮಿತಿದ ಮಾತ ಕಾರ್ಯಕರ್ತರನಕ್ಕಳು ದಾಲ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ಭಾಳ ದೀರ್ಘಕಾಲಡು ಕೆಲಸ ಮಂತದ್ದು ಈ ಎಂಕ್ಲ ಊರು ಎಡ್ಡಾವಡು ಈ ದೇಶ ಎಡ್ಡಾವಡು ಈ ಸಮಾಜ ಎಡ್ಡಾವಡು ಪಂಡ್ಪದ್ರಿ ಏಕೈಕ ಉದ್ದೇಶಡು ಈ ಮಂದಿರನ್ನು ಕಟ್ಟಿದೇರಿ ನಂಗೆ ಮಾತೆರೆಗಳು ಎಡ್ಡೆ ದೇವಸ್ಥಾನ ಅವಡು ಅತ್ತನ ದೈವಸ್ಥಾನ ಅವಡಂದಲ್ಲ ಒಂಜಿ ಆ ಚಾಕ್ರಿ ಅಕ್ಕನ ಮಸ್ತುಂಡು ಅಕ್ಲಿಗೆ ಅಯ್ಯಪ್ಪ ದೇವರು ಎಡ್ಡೆ ಮಲ್ಪಾಡು ಬಂದು ಪಾತ್ರ ಪನೊಂದು ಈ ನಾಲ್ವರ್ಮೆ ಜೀರ್ಣೋದ್ಧಾರ ಬ್ರಹ್ಮಕಲಸಲು ನಮ್ಮ ನಡ್ತೊಂದುಂಡು ಇನಿ ರಾಜ್ಯೋಡೆ ಎಂಕಲ ಮುಜರಾಯಿಗೆ ಸೇರಿದಿನಂಚಿನ 36,000 ದೈವಸ್ಥಾನಗಳು ನಮ್ಮ ಇಲಾಖೆಡು ಉಂಡು ಅಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಹೈಯೆಸ್ಟ್ ಇನಿ 490 ದೈವಸ್ಥಾನಗಳು ನಮ್ಮ ಇಲಾಖೆಡು ಉಂಡು. ಹೆಚ್ಚಿಗೆ ಒಂಜಿ ಯಾನ ಪರಿಷತ್ ಬಣ್ಣಗ 11 ದೇವಸ್ಥಾನಗಳು ಎ ಗ್ರೇಡ್ ಆದಿತ್ತನೆ ಇತ್ತೆ 40 ದೇವಸ್ಥಾನ ಎ ಗ್ರೇಡ್ ಉಂಡು. ಇಡೀ ರಾಜ್ಯಡೆ ತೂಂಡ ನಮ್ಮ ಜಿಲ್ಲೆದಾತ ಒಂಜಿ ಶ್ರದ್ಧಾಭಕ್ತಿ ಆಚರಣೆ ಮಲ್ಪುನಂಚಿನ ದೇವಸ್ಥಾನ ಐನಿ ನಾಗಾರಾಧನೆ ಭೂತಾರಾಧನೆ ದೈವಾರಾಧನೆ ಅತ್ತನ ದೇವಾರಾಧನೆ ಮತ್ತು ಮಲ್ಪುಂಡ ಇತ್ತಂದ ಅವು ನಮ್ಮ ಜಿಲ್ಲೆಡ ಹೆಚ್ಚಿಗೆ ಅದು ಇನಿ ಅಂಚಾದ ಪುನಗ ನಮ್ಮ ಆತ ಒಂಜಿ ಶ್ರದ್ಧಾಭಕ್ತಿ ಒಬ್ಬಿ ಒಂಜಿ ದೈವಸ್ಥಾನ ಬಡ ಜನಕ್ಕಲು ಏತು ಜನಕ್ಕಲು ಬರ್ಪೇರು ಅಮ್ಮನಕುಲು ಅಕ್ಕನಕುಲು ಮಾತೇರ್ಲ ಆತ ನಮ್ಮ ನಂಬಿಕೆ ಆತನು ಈ ಪರಶುರಾಮ ಸೃಷ್ಟಿಡೆ ಅಂಚಾದ ಪುನಗ ನಂಗೆ ಆತ ನಮ್ಮ ಎಡ್ಡಪ್ಪ ಮಲ್ತಿನಗೋಸ್ಕರ ನಮ್ಮಲ್ಲ ಮಾತಾರ ಇನಿ ನಮ್ಮ ಒಂದು 5 ವರ್ಷ 10 ವರ್ಷ 20 ವರ್ಷದ ಪಿರೋದ ನಮ್ಮ ತುಂಡ ಸ್ಥಿತಿಗತಿ ಎಂಚತೆ ತುಂಡ ಇನಿ ನಮ್ಮ ಎಂಚಲ್ಲ ತುಂಡ ನಮಗೆ ಗೊತ್ತಾಪುಂಡು ನಮ್ಮ ಎಡ್ಡೆ ಅನಗ ದೈವ ದೇವರೆಲ್ಲ ಎಡ್ಡೆ ಒಂದು ಬಂದುಂಡು ಇನಿ ಎಡ್ಡೆ ಇನಿ ನಮ್ಮನ ಧಾರ್ಮಿಕ ಪರಿಷತ್ಲ ಮಸ್ತ್ ಇನಿ ಕಾಸಲ್ನ ದಿವಂದಿತ್ತು ಇನಿ ದುಂಬತವಾದ ಯಾಕಂದ್ರೆ ಕೋಟ ಶ್ರೀನಿವಾಸ ಪೂಜಾರಿ ಪನ್ಲಕನೆ ಖಾಸಗಿ ದೇವಸ್ಥಾನಗಳ ಇನಿ ಕಾಸು ಬಿಡುಗಡೆ ಆಪಿನಂಚಿನ ಒಂಜಿ ವಿಚಾರಗಳು ದುಂಬತವಾದ ಮುಜರಾಯಿ ಸೇರಿದಿನಂಚಿನ ಮಾತ ದೇವಸ್ಥಾನಕ್ಕೆ ಇತ್ತು ಇನಿ ಕೋರ್ದಪ್ಪ ದೇವಸ್ಥಾನಪ್ಪು ಅಯ್ಯಪ್ಪ ಮಂದಿರ ಅದಪ್ಪು ಅತಂದಾಂಡ ಮಾಮಾಯಿ ಕಟ್ಟೆ ಅದಪ್ಪು ನಾರಾಯಣ ಗುರು ಮಂದಿರ ಅದ ಮಾತೆಕ್ಲ ಇನಿ ನಮ್ಮ ಸಾಮಾನ್ಯ ಸಂಗ್ರಹ ನಿಧಿ ಇದು ಇನಿ ಕಾಸು ಬಿಡುಗಡೆ ಮಲ್ತಿಲ್ಲ ಇನಿ ಈ ನಮ್ಮ ಜಿಲ್ಲೆಡೆ 4 ಕೋಟಿ ಮಿತ್ತು ಈ ಸಾಮಾನ್ಯ ಸಂಗ್ರಹ ನಿಧಿ ನಮ್ಮ ಕಾಸು ಬಿಡುಗಡೆ ಮಲ್ತದ ನನ್ನಲ ಹತ್ರ ಪಂಪಿನಿ ಅಯ್ಯಪ್ಪ ಮಂದಿರ ಮಲ್ತನ ಈತೆ ಒಂದು ನನ್ನ ಜನಕ್ಕಲು ನೇಕ್ ಹೆಚ್ಚಿಗೆ ಭಕ್ತರು ಬರೋಡು ಈ ಏತ ಕ್ಷೇತ್ರ ನಮ್ಮ ಎಡ್ಡೆಡ್ಡೆ ಮಲ್ತನ ಇನಿ ನಾಗ ಸಾನ್ನಿಧ್ಯ ಉಂಡು ನಂಗೆ ದಾಯ ಮಲ್ಪಣ ಅಂದು ಮಾತ ಈ ಪರಿಸರ ಗೆಡ್ಡೆ ನನಕ ಜನಕ್ಲಿಗೆ ಮಾತ ಎಡ್ಡೆಪ್ಪು ಆಪುಂಡು ಯಾಕಡೆ ಕೋಟ ಶ್ರೀನಿವಾಸ ಪೂಜಾರಿ ಪನ್ಲಕನೆ ನಮ್ಮ ಧಾರ್ಮಿಕ ಬಗ್ಗೆಡು ಧಾರ್ಮಿಕ ದೈವಸ್ಥಾನದ ಐಟು ರಾಜಕೀಯ ರಹಿತವಾದ ಮಲ್ತೊಂದು ಪೋದು ಅವತ್ತಂದ ಹಿಂದೂಯೇತರತಿನ ಸಂಘಟನೆ ಅಲ್ಲ ಒಂಜಿ ಮಾತ ಸಮಾಜನ ಒಟ್ಟುಗೂಡಿಸವನ ಒಂಜಿ ಕೇಂದ್ರ ಅಂದ ಪಂಡಲ ಅವು ತಪ್ಪ ಒಂದು ಅಂಚಿನ ಕಾರ್ಯಡು ನಮ್ಮ ದುಮ್ಮು ಪೋಯಿ ಮಾತಿನ ಐಕ್ಯತೆ ಮಲ್ಪುಗ ಇನಿ ಕಡೆ ಇನಿ ಮೇರ್ ನಮ್ಮ ಆಲ್ವಿಂಡ್ರ ಆರ್ನಳ ಸಹಕಾರ ಉಂಡು ಇನಿ ಮಾತ ಒಂಜಿ ಸಮಾಜನ ಮಾತ ಒಂಜಿ ದೃಷ್ಟಿ ಹಿಡಿದು ಅಂದೆ ಐಕ್ಯತೆ ಮಲ್ಪೋಡು ಇನಿ ಮಾತ ಇನಿ ಕೆಲವು ವಿಚಾರ ತುದುಪು ಉದ್ಯಾವರದ ಒಂಜಿ ವಿಚಾರ ತುಪ್ಪು ಬಪ್ಪನಾಡು ಕ್ಷೇತ್ರದ ಒಂಜಿ ಇತಿಹಾಸ ದೆಪ್ಪಾಡು ಅತ್ತಂದ
ಮಾತ ಇನಿ ಎನ್ನ ಊರ್ದಲ್ಲಿ ಒಂಜಿ ವಿಚಾರ ಉಪ್ಪುಂಡು ಎಂಗಿಲ ಕೋರ್ದಪ್ಸಾನದ ಮಾತ ಅಪ್ಪಗ ದೈವ ದೇವರು ದುಂಬೆ ಮಾತ ಸಮಾಜನ ಒಟ್ಟಿಗೆ ಮಲ್ಪಣಂಚಿನ ವಿಚಾರ ದುಂಬೆ ಆದಿತ್ತಂದು ಆಂಡ ರಾಜತಾಂತ್ರಿಕ ವಿಚಾರಗಳು ಅತ್ತನ ಡಿವೈಡ್ ಆತನ ಅತ್ತಂದೆ ಆ ದೈವ ದೇವರು ಮಾತ ನಮ್ಮ ಒಟ್ಟಿಗೆ ಎಪ್ಪಡು ಬಂದು ಅಪ್ಪಗನೇ ದೈವ ದೇವರು ಚಿಂತನೆ ಎತ್ತಂದು ಅಂಚಾದ ಪುನಗ ನಮ್ಮ ಮಾತ ಒಟ್ಟಿಗೆ ಹಾಕ ಒಟ್ಟಿಗೆ ಎಪ್ಪಾಡು ಈ ಮಾತ ಇತ್ತನ ಈ ಸಾಮರಸ್ಯದ ಜೀವನ ಖಂಡಿತ ನಮ್ಮ ದುಂಬಾಡು ಎಡ್ಡೆ ಅಪ್ಪನ ಪಂಪಿನ ಪಾತ್ರ ಪನೊಂದು ಈ ನೆಟ್ಟು ಮಾತೆರಲ್ಲ ಸಕ್ರಿಯವಾದ ಏರು ಮಾತ ಬೆಂತೇರ ತನು ಮನ ಧನ ಸಹಾಯ ಕೊಡ್ತೇರ ಆಕ್ಲೆ ಮಾತ್ರೆಗಳ ಆ ಅಯ್ಯಪ್ಪ ದೇವರು ಎಡ್ಡೆ ಮಲ್ಪಾಡು ಬಂದು ಎಂಕ ಅವಕಾಶ ಕೊಡ್ತೇನೆ ನಿಖಿಲ ಸಮಿತಿದ ಮಾತ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಣ ಸಮಿತಿ ಮಾತ್ರೆಗಳ ಅನಂತನಂತ ಧನ್ಯವಾದ ಅರ್ಪಿಸ ಭಾಸ್ಕರ್ ಬರಡು ಆರೋಗ್ಯ ನೆನಪಿನ ಕಾಣಿಕೆ ಕೊರ್ದು ಗೌರವ ಸಂದವಡು ಜಯರಾಮ್ ಶೆಟ್ರು. ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಶ್ರೀ ಪದ್ಮನಾಭ ಕೋಟ್ಲ್ಯಾನ್ ಶ್ರೀ ರಾಜ್ಯ ಧಾರ್ಮಿಕ ಪರಿಷತ್ ಮೇರೆಗೆ ರಡ್ಡು ಸಮಿತಿದ ಪರವಾದಲ ಧನ್ಯವಾದ ಸಲ್ಲಿಸೊಂದಲ್ಲೇ ಅಂಚನೆ ಇನ್ನಿತ ಕಾರ್ಯಕ್ರಮ ಉದ್ಘಾಟನೆ ಮಂತನಂಚಿನ ಚಂದ್ರಾಸ ಅಡ್ಡಿ ಅಂತ ಮೇರೆಗಳ ರಡ್ಡು ಸಮಿತಿದ ಪರವಾದ ಧನ್ಯವಾದ ಮಂತೊಂದಲ್ಲೇ